2020 ಹೆವಿ ಕೊರೋನಾ ಅಟ್ಯಾಕ್ ಆದ ಯಾನು ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಆಗಿದ್ದೆ. ಐ ವಾಸ್ ದೇರ್ ಫಾರ್ 12 days 16 days ಇತ್ತೆ. 4 ದಿನ ICU ಇತ್ತೆ. 70% ನನ್ನ ಲಂಗ್ಸ್ ಹೋದಿತ್ತು. ಇತುಲೆ ಓಲ್ ತುಂಡಲ್ಲ ಯಂಗ್ಸ್ಟರ್ಸ್ ಹಾರ್ಟ್ ಅಟ್ಯಾಕ್ ಆದ ಜಾಸ್ತಿ ಒಂದು ದ ರೀಸನ್ is not that they are not fit or anything, because the reason is stress. At the age of 31 इंक यान मेडिकल टेस्ट मोनागा इंक शुगर लाइतंदु BP लाइतंदु कोलेस्ट्रॉल लाइतंदु. गलती करना प्रकृति है, गलती मानना संस्कृति है, गलती सुधारना प्रगति है. That is beautiful word. ಹೆಂಗ್ ಉಪ್ನಾಗ ಒಂದಿ ಮಸ್ತ್ ರಿಸ್ಕ್ ದೆತ್ತದು ಅದು ಯಾನ್ ಇತ್ತಲ್ಲ ಹೆಂಗುಲ್ಲೆ ನಮ್ಮ ಲೀಸ್ಟ್ ಅಟೆನ್ಷನ್ ಕೊಡ್ತೀನಿ ಸ್ಲೀಪು. Even if you sleep at 3 o'clock, no problem. But sleep for next 7 hours. ಯಾನ್ ದೈಜಿ ವರ್ಲ್ಡ್ ಬಿಲ್ಡ್ ಮಲ್ಪನ ಟೈಮ್ ಉಡು 12 ಗಂಟೆ ದುಂಬು ಜೈಜಿಜಿ 5 ಗಂಟೆ ಬೊಕ್ಕಲ್ ಲಕ್ಕದಿಚ್ಚಿ. ನಾಟ್ 1 year, for 7 years. ಸೊ ಫ್ರೆಂಡ್ಸ್ ಎಂಕ್ಲು ಇತ್ತೇವಲ್ಲ ಹೊಸತ್ ಓಪನ್ ಆಗಿ ಇತ್ತೀಚೆಗೆ btown ರೆಸ್ಟೋ ನಮ್ಮ ದುಬೈದ ಬಿಗ್ಗೆಸ್ಟ್ btown ರೆಸ್ಟೋ ಐತೆ ಓಪನ್ ಆತಂದು ಅಲ್ನಾದ ದುಬೈ ಬಂಡ ಶಾರ್ಜಾದ ಬಾರ್ಡರ್ ಆಪುಂಡು. ಸೊ ನಮಕ್ ಪೂರ ಒಂಜಿ ಖುಷಿ ಆಪುನಂಚಿನ ವಿಷಯ ಅದಾಪಂಡ ಶಾರ್ಜಾ ದಕ್ಲಿಗೆ btown ಪೋಯರ್ ಉಪ್ಪುನಾಗ ಮಸ್ತ್ ದೂರ ಒಂದಿತ್ತು ನಿತ್ತೆ ಮಸ್ತ್ ಕೈತಲ್ ಒಂಜಿ ಬಾರ್ಡರ್ ಒಂಜಿ ಜಂಪ್ ಹಾಕೊಂಡ ಆಂಡಿಂಚಿ btown ಉಪ್ಪುವ. ಎಂಕ್ಲಿಗೆ ಒಂಜಿ ಮಸ್ತ್ ಪ್ರೌಡ್ ಫೀಲ್ ದಾದ ಪಂಡಿತ್ತು ಎಂಕ್ಲೊಟ್ಟಿಗೆ ಉಲ್ಲೇರು ನಮ್ಮ ಪ್ರೌಡ್ ಮ್ಯಾಂಗ್ಳೂರಿಯನ್ ನಮ್ಮ ತುಳುನಾಡ ಪೆರ್ಮೆದ ಮಗೇಂದು ಬಂದಲ್ಲಿ ಎಂಕ್ಲ ಡ್ರೀಮ್ ಇತ್ತು ಬೇರೆ ಮೀಟ್ ಆಪನಿ ಪರ್ಸ್ನಲಿ ಅದೇ ನಾನು. ಸೊ ವಾಲ್ಟರ್ ಸರ್ ವೆಲ್ಕಮ್ ಸರ್, ನಮ್ಮ ದೈಜಿ ವರ್ಲ್ಡ್ ನ ಫೌಂಡರ್ ಪ್ರೆಸಿಡೆಂಟ್ ಸರ್. ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು. btown ಅಕ್ಲಿಗೆಲ್ಲ ಒಂದು ಖುಷಿ ಆಂಡ್ ದಯವಂಡ ಓಪನಿಂಗ್ ಆಯ್ನಾತ್ ರೀಸೆಂಟ್ಲಿ. ಸೊ ಒಂಜಿ ಆಸ್ ಅ ಸೆಲೆಬ್ರಿಟಿ ಹೀರೋ ಒಂಜಿ ಬೈದಾರೆ ಎಂಚಾಂಡ್ ಸರ್ ಬರ್ತಿದ್ದಾರೆ ಖುಷಿ ಆಂಡ್ ದ ಬೆಸ್ಟ್ ಎಂಚಿನ ಬಂಡ ಉಲೈದ ಆಂಬಿಯನ್ಸ್ ಬನ್ನಗನೆ ನಡುಟು ಒಂಜಿ ಮ್ಯಾಂಗ್ಳೂರಿಯನ್ ಬನ್ಪಿನ ವರ್ಡ್ ನಮ್ಮ ದುಬೈಡ್ ಬತ್ತದು ಇತ್ ಮಲ್ಲ ರೆಸ್ಟೋರೆಂಟ್ ಮ್ಯಾಂಗ್ಳೂರಿಯನ್ ಮನದ ವರ್ಡ್ ತಿಕ್ಕನಾಗ ಒಂಜಿ ಇಮೋಷನ್ ಖುಷಿ ಆಪುಂಡು, ಟಚ್ ಆಪುಂಡು. ಬಹುಶಃ ನನ್ನ ನೆಕ್ಸ್ಟ್ ನಿಕುಲ್ ನಾನು ಮಲ್ಪುನಾಗ ಮ್ಯಾಂಗ್ಳೂರಿಯನ್ ದೊಟ್ಟು ತುಳುನಾಡುಲ ಬಾಡ್ಲಿ ನಥಿಂಗ್ ರಾಂಗ್, ಬಿಕಾಸ್ ನಾವು ಇಟ್ ಈಸ್ ಎಂಚಿನ ಬಂಡ ಒಂದು ಗ್ಲೋಬಲ್ ಒಂದೇ ಪೋನಾಗ ಮ್ಯಾಂಗ್ಳೂರಿಯನ್ ಮನದ ಮೋಸ್ಟ್ಲಿ ಫೇಮಸ್ ಆತಂಡ ಪಂಡ ನಮ್ಮ ಒಂದೇಟ್ ಬಂದಾಗ ಅವು ಎಂಕ್ಲೆನ ಪುದರ್ ತೂವರೆ ತಿಕ್ಕಂಡ ಎಂಕ್ ಸಪೋಸ್ ನಮ್ಮ ಓಲ್ ಪೋಂಡಲ್ಲ ತುಳು ಪಾತಿರ್ನ ಕುಲ್ ತಿಕ್ಕಂಡ ಎಂಕಲ್ ನಾವು ಮದರ್ ಟಂಗ್ ಪಾತಿರ್ನ ಕುಲ್ ತಿಕ್ಕಂಡ ವಾ ಖುಷಿ ಆಪುಂಡು. ಸೊ ಆ ಖುಷಿ ಮುಲ್ಲು ಉಲೈ ಬಂದಾಗ ಆಪುಂಡು ಅಂಚಾದ ಬಹುಶಃ ಎಂಕ್ ತೋಜುಂಡು ಒಂದು ಉಲೈ ಬನ್ನಗ ಒಂಜಿ ವೈಬ್ರೇಷನ್ ಎಡ್ಡೆ ಉಂಟು ಎಂಕ್ ಅವು ಫೀಲ್ ಆಂಡ್ ಗುಡ್ ಫೀಲಿಂಗ್. ಬೊಕ್ಕ ಸೆಕೆಂಡ್ಲಿ ಮಲ್ಲ ಪ್ರಮೈಸಸ್ ನಮ್ಮ ಊರದಕ್ಕೂ ಈ ಒಂದು ಅಚೀವ್ಮೆಂಟ್ ಮಲ್ಪನಾಗ ಬಾರಿ ಖುಷಿ ಆಪುಂಡು. ಕಂಗ್ರಾಚುಲೇಷನ್ಸ್ ಹರಿಪ್ರಸಾದ್ ಸರ್, ಕಂಗ್ರಾಚುಲೇಷನ್ಸ್. ವೆರಿ ಯಂಗ್ ಏಜ್ಡ್ ಮಲ್ಲ ಅಚೀವ್ಮೆಂಟ್. ಬೊಕ್ಕ ಏರ್ಲ ಯಂಗ್ಸ್ಟರ್ಸ್ ನಮ್ಮ ಆಂಟ್ರಪ್ರನರ್ಶಿಪ್ ಮಲ್ಪನಾಗ ನಮ್ಮ ಮಾತೆರ್ಲ ಸಪೋರ್ಟ್ ಮಲ್ಪೋಡು ಅವೆಲ್ಲ ನಮ್ಮ ತುಳುನಾಡುದಕ್ಕೂ ಬರ್ತದ್ದು ಮುಲ್ಪ ಯಂಗ್ಸ್ಟರ್ಸ್ ದಾಲಾಂಡಲ್ಲ ಹೆಚ್ಚು ಮಲ್ಪನ್ ಬಂಡಾವು ಸ್ಮಾಲ್ ಥಿಂಗ್ ಅತ್. ಬೊಕ್ಕ ಈ ಯಂಗ್ ಏಜ್ಡ್ ಇಂಚಿನ ಬರ ಮಲ್ಪೋಡಂಡ ಒಂಜಿ ಮಲ್ಲ ರಿಸ್ಕ್ಗೆ ತಂದ ಮಾತ್ರ ಆಪುಂಡು. ಇಜ್ಜಿಡ ಆಪುಚಿ ದಯಪಂಡ ನಮ್ಮ ಏಪ ರಿಸ್ಕ್ಗೆ ತಂಡ ಬಂದ್ ಮಲ್ಪೋನ ಆ ದಿನ ನಮ್ಮ ಲೈಫೇ ಬಂದ್ ಆಪುಂಡ್ಗೆ. ರಾಬಿನ್ ಶರ್ಮನ ಬಾರಿ ಮಲ್ಲ ಒಂಜಿ ಸಕ್ಸಸ್ ಒಂದು ಕೋಟ್ ಉಂಡು ಅವೇನು ನಾನು ಏಪಲ್ಲ ಪಂತಿನಿ ಉಂಡು, ದ ಡೇ ಯು ಸ್ಟಾಪ್ ಟೇಕಿಂಗ್ ರಿಸ್ಕ್ ಯು ಸ್ಟಾಪ್ ಲಿವಿಂಗ್ ಯುವರ್ ಲೈಫ್. ಸೊ ದಿಸ್ ಈಸ್ ವಾಟ್ ಶೋಸ್ ದಟ್ ಯು ಆರ್ ಟೇಕಿಂಗ್ ರಿಸ್ಕ್ ಮಂಡ ಅಂಚತ್ ಎಲ್ಲೇ ದಾದಾ ಆಪುಂಡ್ ಮಾಡೋದು ನಮಕ್ ಗೊತ್ತುಜಿ ಅಂಡ ಎಡ್ಡೆ ಆಪುಂಡ್ ಮಾಡೋದು ಒಂಜಿ ಆಶಾವಾದೋಡು ಸ್ಟಾರ್ಟ್ ಮಾಡಿದಿರು. ಸೊ btown ಫಸ್ಟ್ ಆಫ್ ಆಲ್ ಪುದರ್ ಒಂಜಿ ಅಟ್ರಾಕ್ಟಿವ್ ಉಂಡು.
Secondly, sixth outlet in Dubai is not a small thing. It's a huge thing. And I think enanu lettinek I am grateful to you. Enkonji opportunity tikkani. Anu naal jana panulu alpa alna hadodonji posat restaurant atandu posat btown atandu Mangalorean manad word undu. Mangalore staff level Mangalore. Boka secondly I heard kudlada mast nama javanere mulpa job kortiru. Avlo onji punyada kelasa. Dayapanda ಒಂಜಿ ಏರ್ಲ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ತಂಡ ಐಟ್ ನಮ್ಮ ಕೊಂಚ 10 ಜನಕ್ಕೆ ಬೇಲೆ ಕೊರ್ನ 10 ಫ್ಯಾಮಿಲಿಗೆ ನಮ್ಮ ಲೈಫ್ ಕೊರ್ನೆಲ್ಕ ಸೊ ಅವು ನಮಕ್ ಪಿದೈ ಪಂತ್ರ ಈಸಿ ಆಪುಂಡು ಆ ಜನಟ ಕಾಸು ಉಂಡು ಆ ಜನಟ ಹೋಟೆಲ್ ಉಂಡು ಅಂಡ ಆ ಜನ ಎಂಕ್ಲೆಗೋಸ್ಕರ ಎಂಚಿನ ಮಲ್ತುಂಡು ಎಂಕಲ್ನ ಊರುದಕಲ್ ಏನು ಲೆತ್ತದು ಬೇಲೆ ಕೊಡ್ತೀರಿ ಅಕಲ್ನ ಒಂಜಿ 10 ಫ್ಯಾಮಿಲಿಗೆ ಹೆಲ್ಪ್ ಆಪುಂಡು ಇನಿ ಬಿಸ್ನೆಸ್ ಸಕ್ಸಸ್ ಆವಡಾಂಡ ಬಾಸ್ ಬೊಕ್ಕ ಎಂಪ್ಲಾಯಿ ಬಂದಿನ ಒಂಜಿ ಬಾಂಡಿಂಗ್ ಒಂದು ಉಪ್ಪರೆ ಬಲ್ಲಿ ಎಂಚಿನ ಗ್ಯಾಪ್ ಉಪ್ಪರೆ ಇಟ್ ಶುಡ್ ಬಿ ಲೈಕ್ ಎ ಫ್ಯಾಮಿಲಿ ಇಟ್ ಶುಡ್ ಬಿ ಲೈಕ್ ಫ್ರೆಂಡ್ಸ್ ಸೊ ಈವನ್ ಎಂಕ್ ಅವ್ ಎಕ್ಸ್ಪೀರಿಯನ್ಸ್ ಉಂಡು ಎಂಕಲ್ ನಂದು ಐಜಿ ವರ್ಲ್ಡ್ ಫಾರ್ ಲಾಸ್ಟ್ 25 years and mostly for 17 years as a private limited company we have around 100 staff ಪನ್ಪುಜಾನ್ ಅಕ್ಲೇನ್ ಪನ್ಪಿನ ಟೀಮ್ ಮೆಂಬರ್ಸ್ ಸೊ ನಮ್ಮ ಟೀಮ್ ಮೆಂಬರ್ಸ್ ಬಂದ ನಮ್ಮ ಮಾತೆರ್ಲ ಒಟ್ಟು ಐಟ್ ಬಾಸ್ ಒಂದು ಪನ್ಪಿನಿಜಿ ಅವು ಒಂಜಿ ಅಟ್ಮಾಸ್ಫಿಯರ್ ಮುಲ್ಪ ಮೋಸ್ಟ್ಲಿ ಸಕ್ಸಸ್ಫುಲ್ ಬಿಸ್ನೆಸ್ ಸಕ್ಸಸ್ ಅವಡಂಡ ಬೇಸಿಕ್ ಪ್ರಿನ್ಸಿಪಲ್ಸ್ ಅವೇ ಅವು ಮೇರೆ ಗೊತ್ತುಂಡು ಇಜ್ಜನ ಆಜಿ ಬರ್ರ ಆಪುಚ್ಚ ಅಲ್ವೇರು ಒಂಜೆಟ್ಟು ಉಪ್ಪಿಯರ್ ರೆಡ್ಡೆಟ್ಟು ಉಪ್ಪಿಯರ್ ದಯ ಬಂಡ ಅಕುಲು ಅಕಲ್ನಿಂದ ಮಾತ್ರ ಅತ್ತ ಆಜೆತ್ತ ನನ್ನ ತೂನಾಗ ಬೇಗ ಪತ್ತಲಾವು ಒಂದು ವರ್ಷದ ಆವಡು ಎಂಕ್ಲೆ ಖುಷಿ ಅಂತ ಹಿರಿಯರ್ ಆರಗೈತೆ ಅಪ್ರಿಷಿಯೇಟ್ ಮಾಡಿದ್ರೆ ಆಕ್ಚುಲಿ ಪರ್ಸನಲ್ ಇರ್ಲ ಅಂಚೆನೆ ಹೆಂಗ್ ಉಪ್ನಾಗ ಒಂಜಿ ಮಸ್ತ್ ರಿಸ್ಕ್ ದೆತ್ತದು ಅದು ಯಾನ್ ಇತ್ತೆಲ್ಲ ಹೆಂಗುಲ್ಲೆ ಕಟ್ ಮಲ್ಪ ಕಟ್ ಯಾವ ಮಾಡಚಿ ಅದು ಅಡ್ಡಂಡ್ ಐಕೆ ರಿಲೇಟೆಡ್ ತುಲೆ ಹೆಂಗ್ ಉರ್ಲ ಪಂಡ ಇರ್ನ ಫಿಟ್ನೆಸ್ ತೊಂಡ ಏರ್ಲ ಪನೆ ಅಂಚೆ ಪನೆ ಯಾನ್ ಪರ್ಸನಲಿ ಮಸ್ತ್ ವರ್ಷ ಇರ್ದು ಇರ್ನ ಒಂಜಿ ದೈಜಿ ವರ್ಲ್ಡ್ ಇತ್ತು ವೆಬ್ಸೈಟ್ ತೂಪು ಅಲ್ತಿರ್ದು ಫಾಲೋ ಅಂತಂದು ಹೆಂಗ್ ಗೊತ್ತುಂಟು ಅಂಚನಾಗ ಆಕ್ಚುಲಿ ಎಂಕ್ ಏಜ್ ಆಂಡ್ ಮನದ ಎರಡಲ್ಲ ಪಂಡುಜಿ ಸತ್ಯ ಪಂಪೆ 50 ಆಂಡ್ ಮನದ ಎರೆಗ್ಲ ಉಂಡು ಪಂಪಿನೇಜ್ ಅಂಚೆ ಒಪ್ಕೊಡದು ಪಂಡರ್ ಎಂಕ್ಲು ಮಸ್ತ್ ಟ್ರೈ ಮಂತ ಬಾಲ್ಟರ್ ಸರ್ ಗೆಡ್ಡೆ ಒಂಜಿ ಇಂದು ಆತಿಥ್ಯದ ಕೊರೋಡು ಪಂಡ ಮೂಲ ಫುಡ್ ಯಾನ್ ಸತ್ಯ ಪನ್ನೋಡ ಮಲ್ಲ ಫುಡ್ ಯಾನ್ ಒಂಜಿ ಉಂದತ್ತು ಪಂಡ ಹೆಚ್ಚಾದ ಯಾನ್ ಇಲ್ಲಡೆ ಒನಸ್ ಮಾಡ್ದು ಬೊಕ್ಕ ಇಂಚ ಒಲ್ಲ ಪಿದೈ ಪಂಡ ಮ್ಯಾಂಗ್ಳೂರಿಯನ್ ಫುಡ್ ಸೀ ಫುಡ್ ಲೈಕ್ ಮಲ್ಪೆ ಫಿಶ್ ಚಿಕನ್ ಬೊಕ್ಕ ಎಂಕ್ಲೆನ ಪೋರ್ಕ್ ಉಂಡು and mostly away chicken bokka fish most of the time I eat bokka aven bunda even yanu madhyana ಹೆಚ್ಚಾದ ಒಣಸ್ ಮಲ್ಪನು ವೆಜ್ ಓಕೆ ವೆಜ್ ಬೆಡ್ಡೆ ಪಂಡ ಡಯಟ್ ಇಂದೆಟ ಡಯಟ್ ಬಂದ ಎಂಕ್ ಅವ್ ಲೈಕ್ ಯಾನ್ ಇನಿ ಮಧ್ಯಾಹ್ನ ವೆಜ್ ಒಣಸ್ ಮಾಡ್ತೀನಿ ಮೂಲ ಫಿಟ್ನೆಸ್ ದ ಬಗ್ಗೆ ಅವೇ ಇರು ತಿನ್ನೊಂದಿಜ್ಜಾರ ಎಂಕ್ಲು ಮಸ್ತ್ ಟ್ರೈ ಮಂತ ಮಸ್ತ್ ಬಗೆ ಬಗೆದ ಒಂದು ಮ್ಯಾಂಗ್ಳೂರಿಯನ್ ಕ್ವಿಸನ್ ಇರೆಗೆ ಇದು ಮಲ್ಪೋಡು ಬಂದದು ಬಟ್ ಇರು ಪಂಡರ್ ಒಂತೆ ಫಿಟ್ನೆಸ್ ದ ಬಗ್ಗೆ ಕಾನ್ಸಂಟ್ರೇಷನ್ ಉಂಟು ಇಂದು ಇಂದಿಟ್ಟು ಈ ನಮ್ಮ ಸೀ ಫುಡ್ ಕುಡ್ಲದಾಕ್ಲು ಗೊತ್ತುನ್ನದು ಸೀ ಫುಡ್ ಮಸ್ತ್ ಇಷ್ಟ ಇನ್ನೇನು ನಮ್ಮ ಒಂಜಿ ಇಂದಿಟ್ಟು ಡಯಟ್ ಇಂದಿಟ್ಟು ದೀದೆ ಒಂಜಿ ಎಂಚ ಒಂಜಿ ಫಾಲೋ ತಿಂದ್ರೆ ಬಲ್ಲಿ ಮಾಡದು ಏರ್ಲ ಪಂತಜೇರು ಚಿಂದಿಲ ಡಯಟ್ ಮಲ್ಪೊಲಿ ಅಂಡ ತಿಂದಿಪ್ಪನ ಟೈಮಿಂಗ್ ಉಂಟು ಇತ್ತೆ 5 ಗಂಟೆ ಬರ್ತದೆ ಒಣಸ್ ಮಲ್ಪೊಲಿ ಮಂಡ ಹೆಂಗ್ ಮಲ್ಪರೆ ಅದೇನು 9 ಗಂಟೆಗೆ ಬತ್ತಂಡ ಫುಲ್ ತಿಂತುವೆ ಹೆಂಗ್ 9 ಗಂಟೆ ಉಂಟು ನಲ್ಲ ಬೆಲೆ ಉಂಟು ಸೊ ಈರ್ನ ಫಿಟ್ನೆಸ್ ಒಂಜಿ ಸೀಕ್ರೆಟ್ ಶಾರ್ಟ್ ಪಂಡ ಯಾನ್ ಫಿಟ್ನೆಸ್ ಕರೆಕ್ಟ್ ಪಂಡ ಇರೇಕ್ ಲಾಸ್ ಅವನಿಟ್ಟು ನೀರ್ ದೋಸೆ ತಿನ್ನ ಇರು ಯಾನ್ ಪಂಡ ಪರ್ಸನಲಿ ಐ ಫಾಲೋ ಲೋ ಕಾರ್ಬ್ ಡಯಟ್ ಓಕೆ ಕಾರ್ಬೋಹೈಡ್ರೇಟ್ ಲೆಸ್ ಪಂಡ ರೈಸ್ ಬೊಕ ಒಂದು ಪುರ ತಿನ್ಪಿನಿ ಕಮ್ಮಿ 0 ಅಂಡ್ ಅಟ್ ದ ಸೇಮ್ ಟೈಮ್ ಇರ್ನ ಚಿಕನ್ ಫಿಶ್ ಉಂಡತ್ತ ಅವೇನ್ ತಿನ್ಪಿನಿ ಜಾಸ್ತಿ ಒಂದು ಕಮ್ಮಿ ಅಂಡಲ್ಲ ಅವು ಇರ್ನ ಬಿಸ್ನೆಸ್ ಲಾಸ್ ಆಪ ರೈಸ್ ಕಮ್ಮಿ ತಿನ್ನೋಡು ಪಂಡ ಅವೊಂದು ಆಕ್ಚುಲಿ ಅಂದ ದಿಸ್ ಇಸ್ ದೇರ್ ಇಸ್ ಅ ಸೈಂಟಿಫಿಕಲಿ ಪ್ರೂವನ್ ಎಂಚಿನ ಪಂಡ 3 whites are I won't say it is dangerous but it is better to avoid white sugar rice and maida okay these 3 rice ಕೆಲವು ಐಟಮ್ಸ್ ಉಂಟು ಕೆಲವು ನಮ್ಮ ಊರದ ಒಂದು ಪುರ ಬ್ರೌನ್ ಒಂದು ಪುರ ದ್ಯಾಟ್ ಅವು ಐತ ಕಾರ್ಬೋ ಒಂದು ಲೆವೆಲ್ ಉಂಟತೆ ಅವು ಕಮ್ಮಿ ಉಂಟು ಇತ್ತೆ ಡಾಕ್ಟರ್ BM ಹೆಗ್ಡೆನ ಒಂದು ಕೇಳಿ ಆರು ಪಂಡ್ ಪೇರು ನಮ್ಮ ರೈಸ್ ಊರದ
ಅವು ತಿಂದ್ರೆ ದಾಲ್ ಆಪುಜಿ ಪಂಡ ನಾನು ಐಕ್ಯ ಆಕ್ಚುಲಿ ಇರಡ ಪಂಡ ರೈಸ್ ಬಟ್ ಹೀ ಈಸ್ ಆಲ್ಸೋ ರೈಟ್ ಪಂಡ ರೈಸ್ ಆತುಂದತ್ ಬಟ್ ಶುಗರ್ ಏನ್ ಮೈದಾ ಉಂಡತೆ ಅವು ಜಸ್ಟ್ 2% ಲೈಜಿ ಕನ್ಸಂಪ್ಷನ್ ಶುಗರ್ ಇರ ಎಂಚ ಹ್ಯಾಂಡಲ್ ಮಾಡ್ಬೋದು ಆಲ್ಮೋಸ್ಟ್ ನಮ್ಮ ದಾದಾನ ಒಂಜಿ ನಮಗೆ ತಿನ್ನೋ ಆಗ ಒಂಜಿ ಸ್ವೀಟ್ನೆಸ್ ಇತ್ತಂಡ ಎಕ್ದಮ್ ಅವಾಯ್ಡ್ ಮಾಡ್ಬೋರ ಪಂಡ ಜೀರೋ ಟೋಟಲಿ ಆಲ್ಮೋಸ್ಟ್ ಜೀರೋ ಇತ್ತೆ ಮೂಲ ಬ್ಲಾಕ್ ಕಾಫಿ ಬರೋದಿಲ್ಲ ನೆಟ್ ಶುಗರ್ ಇಚ್ ಅವು ಏನೋ ಒಂದು ಹ್ಯಾಬಿಟ್ ಹ್ಯಾಬಿಟ್ ಅವು ಕೆಲವರಿಗೆ ಶುಗರ್ ಹಿಡಿದು ಪಿದಾಯ್ ಬರ್ರೆ ಕಷ್ಟ ಅಂಡ್ ಸಿ ಅವು ಪರ್ಸನ್ ಟು ಪರ್ಸನ್ ಇಫ್ ಸಪೋಸ್ ಯುವರ್ ಜೀನ್ಸ್ ಆರ್ ಲೈಕ್ ಶುಗರ್ ಕೆ ಒಂದಿತ್ತಂಡ ಕೆಲವರಿಗೆ ಎತ್ಲ ದಾಲಾಪುಜಿ ಬೊಕ್ಕ ಸೆಕೆಂಡ್ಲಿ ನಮಕೊಂಜಿ ಎಂಚಿನ ಮಂಡ ಒಂದು ಇಂಪಾರ್ಟೆಂಟ್ ಜನಕುಲ್ ಒಂಜಿ ಮಂಡೆಡ್ ಭಾವನೆ ಉಂಟು ಶುಗರ್ ಎಂಚಿನ ಶುಗರ್ ಕಂಟೆಂಟ್ ತಿಂಡ ನಮಕ್ ಡಯಾಬಿಟಿಸ್ ಬರ್ಕೊಂಡು ನಾವು ಆಕ್ಚುಲಿ ರಾಂಗ್ ವಿಷಯ ಎಂಚಿನ ಬಂಡ ಡಯಾಬಿಟಿಸ್ ಇತ್ತಿನಕುಲ್ ಶುಗರ್ ತಿಂದ್ರೆ ನಂಬರ್ 1 ಈ ಶುಗರ್ ಡಯಾಬಿಟಿಸ್ ಬರ್ಪಿನಿ ಸ್ಟ್ರೆಸ್ ఒక ಫ್ಯಾಮಿಲಿ ಅದು ಫ್ಯಾಮಿಲಿ ಒಂಜಿ 20% ಫ್ಯಾಮಿಲಿ ಒಂದು ಎಡ್ ಬರ್ಕೊಂಡು ರೆಸ್ಟ್ ಮೋಸ್ಟ್ ಆಫ್ ದ ಪೀಪಲ್ ವೆರಿ ಯಂಗ್ ಏಜ್ ಇನಿ ಎಂಚಿನ ಉಂಡತೆ ಇರೇಕ್ ಸಪೋಸ್ ಇನಿ ತುಲೆ ಓಲ್ ತುಂಡಲ ಯಂಗ್ಸ್ಟರ್ಸ್ ಹಾರ್ಟ್ ಅಟ್ಯಾಕ್ ಅದು ಜಾಸ್ತಿ ಒಂದುಂಟು ದ ರೀಸನ್ is not that they are not fit or anything because the reason is stress. Very interesting thing in Dubai. Malla bangle undu. Okay. Edma bedroom the bangle undu. Illadu red jokul family ullere. Anchina kulla alteddu onji 20 kilometer ದೂರದ ಒಂಜಿ ವಿಲ್ಲಾಡ್ ಬೋದು ಕುಲ್ಲುವೆರು ಒಂಜಿ ದಿನ. For a change. ಆತ ಎಡ್ಡೆ ಅಕಲೆ ಲಕ್ಸುರಿ ಉಂಡು. ಅಂಡ್ ಸೇಮ್ ಅವ್ಲು ಕುಲ್ಲುದ್ಲ ತೂಪಿನ ಅವೇ ಮೊನೆ ಅವೇ ಫ್ಯಾಮಿಲಿ ಅವೇ ಜೋಕುಲು ಅಂಡ ಅವೇನ್ ಶಿಫ್ಟ್ ಮಲ್ತದ ಅವ್ ಫುಜರೇಕ ನಮ್ಮ ಒಂದೇಗ ಅಜ್ಮಾನ್ ಅವಲ ಬೋದು ಒಂಜಿ ನಡ್ಡು ವೀಕೆಂಡ್ ರಿಲ್ಯಾಕ್ಸ್ ಮಲ್ತು ಬರ್ಪೇರು ಸೊ ದಯಗ್ ದಿಸ್ ಈಸ್ ಅ ಸ್ಟ್ರೆಸ್ ಬಸ್ಟರ್ ಮೂಲ್ ಇಲ್ಲಡ್ ಕುಲ್ದು ಅವೇ ಮೊನೆ ತೂಪಿನ ಹಿಡಿದಿಲ್ಲ ಬೇತೆಕಲ್ನ ಇಲ್ಲಡ್ ಕುಲ್ದು ಅವೇ ಮೊನೆ ತೂಪಿನ ಹಿಡಿದೆ ಜಾಗ ಚೇಂಜ್ ಆಗ್ಬೋಡ ಬೊಕ ಒಂದು ಬೇತೆಕಲ್ನ ಎಲ್ಲ ಇಡ್ಬೋದು ಬೇತೆಕಲ್ನ ಮುಂದೆ ಐಡಿಯಾ ಕೊರೊಂದಿಲ್ಲ ಸರ್ ಒಂದು ಪರ್ಟಿಕ್ಯುಲರ್ ಏಜ್ ಪಂಡ ಈ ಏಜ್ ಬೊಕ್ಕೊಂತೆ ನಮ್ಮ ಕೇರ್ಫುಲ್ ಪೋಡು ತಿನ್ಪುನ ಇಟ್ಟು ನಂಚ ಇರಂಚ ಮಂತಾರೆ ರಾಜಪ ವರ್ಷ ಇತ್ತು ನನಗೆ ಇತ್ತೆ 35 ನಮ್ಮ ಪುರ ನಲ್ಪಗಾರಂಡಿ ಅಂಚತ್ತೆ ಅದು ಸಿ ದಿಸ್ ಈಸ್ ಆಲ್ ಅಬೌಟ್ ಲೈಫ್ ಸ್ಟೈಲ್ ಬೇತದ ಆಲತ್ತು ಯಾನ್ ಇಂಚಿನ ಒಂದಿನ ಬಂದ ಮಾತೆರೆಕ್ಲ ಹೆಲ್ತ್ ದ ಮಟ್ಟಕ್ಕೆ ಯು ಸ್ಲೀಪ್ ಫಾರ್ 7 hours ಮಿನಿಮಮ್ ಓಕೆ ಸ್ಲೀಪ್ ಒಂಜಿ ಟೈಮ್ ನಮ್ಮ ಲೀಸ್ಟ್ ಅಟೆನ್ಷನ್ ಕೊಡ್ತೀನಿ ಸ್ಲೀಪು ಈವನ್ ಇಫ್ ಯು ಸ್ಲೀಪ್ ಅಟ್ 3 o'clock ನೋ ಪ್ರಾಬ್ಲಮ್ ಬಟ್ ಸ್ಲೀಪ್ ಫಾರ್ ನೆಕ್ಸ್ಟ್ 7 hours 3 ಗಂಟೆ ಬೋದು ಜತ್ತದ್ದು 7 hours ಈಜಿಡ ಶಿಫ್ಟ್ ಮಲ್ಪಲಿ ಒಂಜಿ 3 ಗಂಟೆ ನಾನೊಂಜಿ 4 ಗಂಟೆ ಬಟ್ 7 hours ಇಸ್ ಮಸ್ಟ್ ವಾ ಡಾಕ್ಟರ್ ದ ಇಂಚಿನ ಬೋಡಂಡಲಕ್ಕೆ ಏನ್ಲೆ ದಯಪಂಡ ಇನ್ನಿ ಮೇನ್ ನಮ್ಮ ವರ್ಲ್ಡ್ ಉಂಡತೆ sickness reason one of the main reasons is sleep. For BP, for sugar, for cancer. Or study malple. It is all simple. ನಮ್ಮ ದಾದ ಪೂರ ನೆನ್ವ ಅಂಚ ಮಲ್ಪಡು ಇಂಚ ಮಲ್ಪಡು ನಿದ್ರೆನೇ ಇಜ್ಜಿಂಡ ದಾಲೆಜಿ ಬೊಕ ಹೆಲ್ತ್ ಇಸ್ ಸಿ ದಿ ವ್ಯಾಲ್ಯೂ ಒಂದು ಎಂಕ್ಲೆಕ್ ಮಂಡ ಇತ್ತೆ ಜವನೆ ರೂಪನ ಈವನ್ ಎಂಕ್ಲ ಅಂಚನೆ ಸಿ ಯಾನ್ ಇತ್ತೆ ಎಂಚಿನ ಮನ್ಪಿನಿ ನಾನು ಒಂದೆಡು ಮನ್ಪಿನಿ ಎಂಚಿನ ಎಕ್ಸ್ಪೀರಿಯನ್ಸ್ ಮನ್ಪಿನಿ ಯಾನ್ ದೈಜಿ ವರ್ಲ್ಡ್ ಬಿಲ್ಡ್ ಮಲ್ಪನ ಟೈಮ್ 12 ಗಂಟೆ ದುಂಬು ಜೈಜಿಜಿ 5 ಗಂಟೆ ಬೊಕ್ಕಲ್ಲ ಕದಿಚಿ ನಾಟ್ 1 year for 7 years from 2001 to 2007 I sacrificed my family life, my personal life, everything. Itte pandre like easy. So that time 5 hours but I paid price for that. At the age of 31 ಎಂಕ್ ಯಾನ್ ಮೆಡಿಕಲ್ ಟೆಸ್ಟ್ ಪೋನಾಗ ಎಂಕ್ ಶುಗರ್ ಲೈತಂಡು BP ಲೈತಂಡು ಕೊಲೆಸ್ಟ್ರಾಲ್ ಲೈತ 31 at the age of 31 ಓಕೆ ಎಂಕ್ ಡಾಕ್ಟರ್ ಎನ್ನ ಕೆಂಡೇರ್ ಈ ಇಡೀ ಲೋಕ ಬುದ್ಧಿ ಮಣ್ಪ ಇಡೀ ಲೋಕದ ಈಗ ನಾವು ನ್ಯೂಸ್ ಕೊರ್ಪ ಇನ್ನನೇ ಈ ಮೇಂಟೈನ್ ಮಲ್ಪರೆ ಆಪುಜಿಡ ದಾದ ಪ್ರಯೋಜನ ಸಿ ದಟ್ ವಾಸ್ ದ ಫಸ್ಟ್ ಟೈಮ್ ಐ ರಿಯಲೈಸ್ ಸಮಥಿಂಗ್ ಅಂಡ್ ವೆರಿ ನೆಕ್ಸ್ಟ್ ಡೇ ಐ ಹಿಟ್ ದ ಜಿಮ್ ಜಾಯಿನ್ ಆಯ್ನಿ ಆ ಟೈಮ್ ಗೊತ್ತಾಗ ಕಂಟಿನ್ಯೂ ಐಡ್ದ ಬೊಕ್ಕ ಏನ ವೆಯ್ಟ್ 105 kg ಇತ್ತಂದು ಫಾರ್ ನೆಕ್ಸ್ಟ್ 6 months ಏನ ಲೈಫ್ ಸ್ಟೈಲ್ ಚೇಂಜ್ ಮಾಡ್ತದೆ ಐ ಕೇಮ್ ಬ್ಯಾಕ್ ಟು 80 from 105 to 86 ಅದ ಇವತ್ತು 6 months ಬಿಗ್ ಚೇಂಜ್ ಬಿಗ್ 1 kg ಕಮ್ಮಿ ಮಾಡ್ಕೊಡಂಡ ನಮ್ಮ 2-3 ತಿಂಗಳು ಮಸ್ತ್ ನೋ ಬಿಕಾಸ್ somewhere you need motivation see that doctor motivated me away doctor after 10 years I book ಯಾನ್ ಆರ್ಡ ಪಂಡ ಯಾನ್ ರೆಗ್ಯುಲರ್ಲಿ ಪೋಪೆ ಒಂಜಿ ದಿನ ಅನ್ಪೆ ಯಾನ್ ನಿಕ್ ಬುದ್ಧಿ ಬಾನೊಂದಿತ್ತೆ ಎನ್ನನೆ 10 ಕಿಲೋ ಹೆಚ್ಚಾನ್ ಮಾರಿ ಈ ಕಮ್ಮಿ ಅವೇ ಡಾಕ್ಟರ್
it is fact. ಕರೆಕ್ಟ್. ಯಾರಿಗೆ ಪಂಡಿಲಕ್ಕ ನೀರು ಲೋಕಾಗ ಬರೋ ನ್ಯೂಸ್ ಕೊರ್ಪಾರ. Thing what you need in your life is a motivation. Somewhere you should be motivated from someone. ಬೊಕ್ಕ ಡಿಸಿಪ್ಲಿನ್ ಬೋರ್ಡ್ ಅದು ಮೇನ್ ಆಟೋಮ್ಯಾಟಿಕ್ ಬರ್ಕೊಂಡು ಸರ್, ಡಿಸಿಪ್ಲಿನ್ ಆಟೋಮ್ಯಾಟಿಕ್ ಬರ್ಕೊಂಡು. ಇಟ್ ಇಸ್ ಅ ಮ್ಯಾಟರ್ ಆಫ್ ಸ್ಮಾಲ್ ಚೇಂಜ್. ಫಾರ್ ಎಕ್ಸಾಂಪಲ್ ದುಂಬಿಯಾನು ಎಲ್ಲರಕ್ಕೆ ಲಕ್ಕೋದಿತ್ತೆ. ಸೊ ಅವೇನು ಕಮ್ಮಿ ಮಲ್ತದ್. ನೌ ಐ ಗೆಟ್ ಅಪ್ ಎಟ್ 5. ಯು ಅಂಡರ್ಸ್ಟ್ಯಾಂಡ್? ಐ ಸ್ಲೀಪ್ ಎಟ್ 10. ಯು ಕ್ಯಾನ್ ಡೂ. ಮನಸ್ ಮಲ್ತಂಡ ನಮ್ಮ ದಾಲ ಚೇಂಜ್ ಶೆಡ್ಯೂಲ್ ಪೂರ ಅಂಚ ಇತ್ತಂಡ ಅದು ಕೆಲವು ಸರ್ತಿ. ಫಾರ್ ಎಕ್ಸಾಂಪಲ್ ಟ್ರಾವೆಲ್ ಮಲ್ಪನಾಗ ಯು ಹ್ಯಾವ್ ಟು ಎಕ್ಸೆಪ್ಟ್. ಯು ಕಾಂಟ್ ಸೇ ಇತ್ತೆ ಯಾನ್ ಮೂಲ 5 ಗಂಟೆಗೆ ನನ್ನ ಲೈಫ್ ಉಡಿಯಪ್ಪಲ್ಲ ಒಂದು ತಿಂತೀನಿ ಹೆಚ್ಚಿ ಇನಿ ಮೂಲ ಬರ್ತದೆ ಎಂಕ್ ದಾಲ ಕೊಡ್ಚಿ ನಾನು ಬ್ಲ್ಯಾಕ್ ಕಾಫಿ ಪರ್ದು ಪೋಪೆ ಬಂಟ. ದಟ್ ಈಸ್ ನಾಟ್ ಕರೆಕ್ಟ್. It is, you have to adjust. ಒಂಜಿ ದಾಲ 365 days ಸೇಮ್ ಒಂಜೆ ಒಂದೇನು ಫಾಲೋ ಮಲ್ತು ಬೋರ್ಡ್ ಮಾಡದಿಚ್ಚಿ. ಸ್ಟ್ರೆಸ್ ಸಿ ಮೇನ್ ಲೈಫ್ ಫುಡ್ ಮಲ್ಲ ಎಂಕ್ಲೆಗ್ ಥ್ರೆಟ್ ಪಂಡ ಸ್ಟ್ರೆಸ್. ಈ ಯಂಗ್ಸ್ಟರ್ಸ್ ಸ್ಪೆಷಲಿ ಏರ್ಲ ಒಂದೇನು ಪನ್ಪುಜರು ಅಂಡ್ ಈ ಸ್ಟ್ರೆಸ್ ಎಂಜಿನ ಪಂಡ ಯಾನ್ ಪನ್ಪಿನತ್ ವರ್ಲ್ಡ್ ಹೆಲ್ತ್ ಆರ್ಗನೈಸೇಷನ್ ಪನ್ಪುಂಡು ಬೈ 2030 ಆಲ್ ಓವರ್ ದ ವರ್ಲ್ಡ್ ಒನ್ ಆಫ್ ದ ಮೇಜರ್ ಡಿಸೀಸಸ್ ಈಸ್ ಮೆಂಟಲ್ ಹೆಲ್ತ್. ಪಂಡ ಅವು ಅನ್ನೋದು ಡಿಪ್ರೆಷನ್. ಓಕೆ ಒಂದೇ ಈಗ ಪಾಡ್ರೆ ಅವು ಪಂಡ್ರತ್ ಪನ್ಪಿನತ್ ಯಾನ್ ಎಂಕಲ್ನ ಪರ್ಸನಲ್ ನಾಲೆಜಿಗೆ ಪನ್ಪಿನಿ ಎನ್ನ ಸಬ್ಜೆಕ್ಟ್ ಹತ್ತು ಅಂಡ ಯಾನ್ ಪನ್ಪಿನಿ ಏನ ಪಂಡ ಇನ್ನಿ ಎಂಕ್ಲೆಗ್ ಯಾನ್ ಕೋಡೆ ಅವ್ರು ಸ್ಪೀಚ್ ಇಟ್ಲ ಒಂಜಿ ಕಡೆ ಟವ್ಯ ಪಣ್ತೀನಿ. ಎಂಕ್ಲೆಗ್ ಮನುಷ್ಯಕ್ಕೆ ಒಂಜಿ ಖುಷಿಟ್ ದಿವಾರ ಉಂಟತಿ ಪಂಡ. ಹ್ಯಾಪಿ ಮೂಡ್ ದಿವಾರೆ, ಖುಷಿಟ್ ದಿವಾರೆ, ಸಂತೋಷ ನೆಮ್ಮದಿ ದಿವಾರೆ. ಎಂಟರ್ಟೈನ್ಮೆಂಟ್ ಇಂಡಸ್ಟ್ರಿ ಎತ್ ಇನ್ವೆಸ್ಟ್ಮೆಂಟ್ ಅವನು ಗೊತ್ತುಂಟ. ಬಿಲಿಯನ್ಸ್ ಆಫ್ ಡಾಲರ್ಸ್. ಹಾಲಿಡೇ ಪ್ಯಾಕೇಜಸ್, ನೆಟ್ಫ್ಲಿಕ್ಸ್, ಪ್ರೈಮ್, high budget movies, television channels, shows that this everything billions of dollars entertainment ಗೆ ಇನ್ವೆಸ್ಟ್ ಮಾಡ್ತಾರೆ. ದಯಪಂಡ ನಮ್ಮನ್ನು ಖುಷಿ ಟು ದಿವಡ್ ಮಾಡೋದು. ಓಕೆ ಈ ರೀತಿ ರೆಸ್ಟೋರೆಂಟ್ ಬತ್ತಂಡ ಕ್ರಿಕೆಟ್ ಮ್ಯಾಚ್ ದೀಪರ್ ನನ್ನ ಎಂಚಿನ ದೀಪರ್ ನನ್ನ ಮ್ಯೂಸಿಕ್ ದೀಪರ್ ದಯಕ್ಕೆ ಖುಷಿ ಟು ದಿವಡ್ ಮಾಡೋದು. ಆನ್ ದ ಅದರ್ ಸೈಡ್ ಇರ್ತುತ್ತಾರ ದ ವರ್ಲ್ಡ್ ಇನಿ ಹೈಯೆಸ್ಟ್ ಸೇಲ್ ಆಪಿನ ಮೆಡಿಕಲ್ ಡ್ರಗ್ ಬಂಡ ಆಂಟಿ ಡಿಪ್ರೆಷನ್ ಮೆಡಿಸಿನ್ ಇನಿ ವರ್ಲ್ಡ್ ಹೈಯೆಸ್ಟ್ ಸೇಲ್ ಆಪಿನಿ. ಒಂಜಿ ವೇಳೆ ಮುಕುಲು ಈತ್ ಬಿಲಿಯನ್ಸ್ ಆಫ್ ಡಾಲರ್ಸ್ ಇನಿ ಸ್ಪೆಂಡ್ ಮಲ್ತದ ಖುಷಿ ಕೊರ್ಪಿನ ಅಂಡ ಒಂದು ದಯ ಕಮ್ಮಿ ಆತಜಿ. ಕ್ವಶನ್ ವೆರಿ ಸಿಂಪಲ್ ಅತೆ. ಒಂದು ಕಮ್ಮಿ ಅವಡಕ ಒಂದು ಹೆಚ್ಚಾಪಣ ಒಂದು ಮನುಷ್ಯ ಏತ್ ಎಂಟರ್ಟೈನ್ ಮಾಡ್ತಲ್ಲ ಒಂದು ಕಮ್ಮಿ ದಾದ ಪ್ರಯೋಜನ. ಟೆಂಪರರಿ ಎಂಟರ್ಟೈನ್ಮೆಂಟ್. ದಿಸ್ ಇಸ್ ದ ಟೈಮ್ ಟು ಥಿಂಕ್. ಎಂಚ ಓವರ್ಕಮ್ ಮಲ್ಪೋಡು ಒಂದೊಂಜಿ. ಬಟ್ ಯು ನೋ ಸ್ಟೀವ್ ಜಾಬ್ಸ್ ಆರ್ನ ಲಾಸ್ಟ್ ಬುಕ್ ಉಂದೆಟ್ ಆರ್ ಪಂಡೆರತ ಹಿ ನೆವರ್ ಥಾಟ್ ಅಬೌಟ್ ಹಿಸ್ ಹೆಲ್ತ್. ಪರ್ಸನಲಿ ನೆವರ್ ಥಾಟ್. ಆದಿತ್ಯ ಬಿರ್ಲಾ ಹಿ ಡೈಡ್ ಅಟ್ ದ ಏಜ್ ಆಫ್ 51 ಕ್ಯಾನ್ಸರ್. ಪೂರ ಇತ್ತನ್ ಹಿ ಕುಡಂಟ್ ಸರ್ವೈವ್. ವೈ? ಬಿಕಾಸ್ ಆಫ್ ಹೆಲ್ತ್. ಓಕೆ ದ ಇಂಪಾರ್ಟೆನ್ಸ್ ಆಫ್ ಹೆಲ್ತ್ ಈಸ್ ನಾಟ್ ವ್ಯಾಲ್ಯೂಡ್ until sickness comes. ನವೇ ಅಪ್ಪಗನ್ನ ಗೊತ್ತಪ್ಪ ನಮಗೊಂದು ಪೆಟ್ಟು ಬೂರ್ನಾಗ ನಮ್ಮ ಪಂಡ್ರೆ ಪುರ ಈಸಿ. ಅಂಡ್ ಒಂದೇನು ಈ ಅವೇರ್ನೆಸ್ ನಮ್ಮ ಯಂಗ್ ಜನರೇಷನ್ಗೆ ಇತ್ತೇನೆ ಬತ್ತಂಡ ನಮ್ಮ ಲೈಫ್ ರಡ್ಲ ಬ್ಯಾಲೆನ್ಸ್ ಮಲ್ಪಲಿ ಮಲ್ಲ ವಿಷಯ. ಬಟ್ ಈ ರೀತಿ ತುಲೆ ಡೈಜಿ ವರ್ಲ್ಡ್ ಎಂಚ ಅರ್ಥ ಮಾತಾಡ್ಬೇಕು. ಈರ್ನ ಒಂಜಿ ಸ್ಟ್ರೆಸ್ ಉಪಾದ ಐನೊಂದು ಜರ್ನಲಿಸಮ್ ಪಂಡ 100% ಮಸ್ತ್ ಪ್ರೆಷರ್ ಉಪ್ಪುಂಡು. ಆ ಟೈಮ್ ಉಡು ಯಾನ್ ಆಕ್ಚುಲಿ ಅದೇನ ಪೋತುಂಡವು ಆ ಸ್ಟ್ರೆಸ್ ದ ಟೈಮ್ ಉಂಡತ ಇತ್ತೆ ಎಕ್ದಮ್ ಒಂಜಿ ಕುಲುಪ್ಪಾರೆ ಜಾಸ್ತಿ ಇನ್ವಾಲ್ವ್ಮೆಂಟ್ ಇತ್ತೆ ಕಂಟ್ರೋಲ್ ಉಂಡು. ಇತ್ತೆ ಪಂಡ ಮೂವ್ ಆಪುಡು ಇಂಚಿನ ಬತ್ತಿಂದಲ್ಲ ಇತ್ತೆ ಕ್ಯಾರಮಲ್ ಪರಿಚಿ ದುಂಬ ಎಂಚ ಗೊತ್ತುಂಡೆ ಇತ್ತೆ ಇರೆಗ್ಲ ಗೊತ್ತು ಪೀರ್ನ ಇತ್ತೆ 8 ವರ್ಷ ಅನ್ಮಲ್ಪ ನೆಟ್ ಎಕ್ಸ್ಪೀರಿಯನ್ಸ್ ಈ ಫೀಲ್ಡ್ 20 ವರ್ಷ ಅಂದ ಸುರುತ ಒಂಜಿ 2 ವರ್ಷಡು ಇರೇ ಒಂಜಿ ನೆಗೆಟಿವ್ ಫೀಡ್ಬ್ಯಾಕ್ ಬತ್ತಂಡ ಇರೇ ಕೋಪ ಬರೋದಿತ್ತೆ ಜಾ ಇತ್ತೆ ಇರ ಕಲ್ಲದಕ್ಕಿನ ಪತ್ತನ್ ಪೆಜ್ಜುಜಾರ. ದಟ್ ಈಸ್ ದ ಸೇಮ್ ಥಿಂಗ್ ವೆನ್ ಐ ವಾಸ್ ಫಸ್ಟ್ ಏನದ ಐಜಿವಡ್ ನಡಪನಾಗ ಏರ್ಲ ಏನನ್ನು ಕ್ರಿಟಿಸೈಸ್ ಮಾಡ್ತೀರಿ ಅಬ್ಯೂಸ್ ಮಾಡ್ತೀರಿ ಬಂಡ ಯಾನ್ ಬುಲ್ತೊಂದಿತ್ತೆ ಓಡಿತ್ತು ನಾವು ಒಂದು ಬಂಡ. ಅಂಡ್ ಅವೇ ಸ್ಟೆಪ್ ಬೈ ಸ್ಟೆಪ್ ನೆಕ್ಸ್ಟ್ 7-8 years ಹೋನಾಗ ಎಂಕ್ ಕ್ರಿಟಿಸೈಸ್ ಬತ್ತಜಿಡ ಅಬ್ಯೂಸ್ ಬತ್ತಜಿಡ ಎಂಕ್ ಡೌಟ್ ಎನ್ನ ಪಾಪ್ಯುಲಾರಿಟಿ ಡೌನ್ ಅನ್ಮ ಕರೆಕ್ಟ್ ಅದೇ ಇನಿ ಇರಕ್ ಏರಂಡಲ್ಲ ಕಲ್ಲು ದಕ್ಕಜೇರಡ ಇರನ್ ಏರ್ಲ ನೋಟಿಸ್ ಮಾಡ್ತು ಜೇರ್ ಮಾಡದ ಕಲ್ಲು ದಕ್ಕೊಂದೇ ಉಪ್ಪೋಡು ಎಂಕುಲ್ ಪತ್ತೊಂದೇ ಉಪ್ಪೋಡು ರೇಪಂಡ ಕಲ್ಲು ದಕ್ಕು ನಕಲ ಉಲ್ಲಿ ಕಲ್ಲು ದಕ್ಕೊಂದೇ ಉಲ್ಲಿ ನಮ್ಲ ದಕ್ಕೊಂದೇ ಉಲ್ಲಿ ನಮ್ಮ ಪತ್ತದು ಬಿಲ್ಡಿಂಗ್ ಕಟ್ಟೊಂದೇ ಉಲ್ಲ ನಮ್ಮ ಎನ್ನ ಮನ್ರೆ ಬಲ್ಲಿ ಎಂಕ್ಲೆ ನಮ್ಮ ನೋಡು. ಇಟ್ಸ್ ವೆರಿ ಸಿಂಪಲ್.
ಎಂಕ್ಲೆನ ಮಂಡ ಉಂಡತೆ ಐಕೊಂಜಿ ಬಾರಿ ಪೊರ್ಲುಂಡು ಕೇಂದ್ರಲ ಖುಷಿ ಆಪುಂಡು ನಮ್ಮ ಕುಲ್ಲೆಲಕ್ಕಿನಗೆ ಎನ್ನ ಬಂಡ ಅವು ಒಂದು ಎಂಚಿನ ಇದನ್ನ ಒಂದೇಟ್ ರಾವಣನ ಕೆರ್ನೆತ ರಾಮ ಇರ್ದು ಬನ್ನಗ ಕೌಶಲ್ಯ ಗೆಂಡರಿಗೆ ಒಂದು ಇರೇ ಗೊತ್ತು ಕೊಡು ಬಂಡ ರಾವಣನನ್ನು ನೀನು ಕೊಂದಿಯ ಅವನದು ಬಂಡ ರಾವಣನನ್ನು ನೀನು ಕೊಂದಿಯ ಈ ಕೆರ್ನೆ ಅವನದು ಈಗ ರಾಮ ಬಂದಿನ ಆನ್ಸರ್ ಇಂಜಿನ ಗೊತ್ತುಂಡ ರಾವಣನ ನಾನು ಕೊಂದದ್ದಲ್ಲ ರಾವಣನನ್ನು ಕೊಂದದ್ದು ಕ್ವಾಲಿಟಿ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮಲ್ಕೊಂಡು ಏತೋ ಸ್ಯಾಕ್ರಿಫೈಸ್ ಮಲ್ಪಡ ಇತ್ತೆದ ಒಂದೇಟು ಉಂಡತ್ತೆ ರಡ್ಡೆ ವಿಷಯ ಕೆಲವೇರು ಕ್ವಾಂಟಿಟಿ ದ ಪೇರಾಡ್ ಹೋಗ್ತೀನಿ ಕೆಲವೇರು ಕ್ವಾಲಿಟಿ ಈ ಸೋಷಿಯಲ್ ಮೀಡಿಯಾ ಏಜ್ಡ್ ಈ ನಮ್ಮ ಯಂಗ್ಸ್ಟರ್ಸ್ ಫಾಲೋವರ್ಸ್ ನ ಪೇರಾಡ್ ಹೋಗ್ತೀನಿ ಯಾನ್ ಕಂಟೆಂಟ್ ಈ ಇನ್ಸ್ಟಾಗ್ರಾಮ್ ಈ ಒಂದೇಟು ಉಂಡತ್ತೆ ಯಾನ್ ಇರೇಕ್ ಬೋಡಂಡ ಇತ್ತೆ ಟಾಪ್ ದ 10 ಜನ ತನ್ನ ಆಡ್ದು ಕೊರಪೆ 50% ಫೇಕ್ ಫಾಲೋವರ್ಸ್ ಪತ್ತಾರೆ ಬಾರಿ ಈಸಿ ಅಕುಲಿನ ನಗಲೇರಿಗಳ ಗೊತ್ತು ಜೀವನ ಪೋದು ಈಸಿಲಿ ಪತ್ತುಲಿ ದಯಪಂಡ 50,000 ಫಾಲೋವರ್ ಇತ್ತೇನ ಏನ ವಿಡಿಯೋ ದೊಬ್ಬಿನ 500 ಜನ 500 ಲೊಪ್ಪುಜಿ ಕೆಲಸ ದಿಸ್ ಇಸ್ ಎಂಕಲೆಲ್ಲ ಇನ್ಫ್ಲುಯೆನ್ಸರ್ ಬಂದಾಗ ಎಂಕಲು ವಿಡಿಯೋ ಏತ್ ತೂತಿರವೇನು ತುಪ್ಪಿ ಫಾಲೋವರ್ಸ್ ಏತಂದು ಐಡ್ದು ಮೇನ್ ಇಂಚಿನ ಮಂಡ ಎಂಗೇಜ್ಮೆಂಟ್ ಸೊ ಈಕ್ವಲ್ ಪೂರ ಈಕ್ವಲ್ ಉಪ್ಪೋಡು ಸೊ ಏತೋ ಜನ ಹಾಕುಲಿ ಒಂದ್ ಸರ್ತಿ ಮಂಗಿ ಅಲ್ಪಲಿ ಏರೆಲ್ಲ ಸರ್ತಿ ಬೊಕ್ಕ ಈ ಐತ ಪಿರಾಡ್ದು ಪೋಂಡ ಫಾಲೋವರ್ಸ್ ಲೈಕ್ ಸಬ್ಸ್ಕ್ರೈಬರ್ಸ್ ಅವು ಒಂದು ಐತನೇ ಪಿರಾಡ್ದು ಪೋಂಡ ಅವು ಕ್ವಾಂಟಿಟಿದ ಪಿರಾಡ್ದು ಹೋಗ್ಬೇಕು ಇರ್ ಕ್ವಾಲಿಟಿ ಏನ್ ಬಂಡ್ಪೆ ಈ ಒಂದೇನು ವಿಡಿಯೋನು 1,000 ಜನ ತೂವಾಡು ಅವು ಕ್ವಾಲಿಟಿ 1,000 ಜನ ತೂಡ ಖುಷಿ ಜೆನ್ವಿನ್ ಜನ ನೋ ಪ್ರಾಬ್ಲಮ್ 1,000 ಪೀಪಲ್ ಪಂಡ ಬಾರಿ ಮಲ್ಲ ನಂಬರ್ ಸರ್ ಇದು ಮೋಟಿವೇಶನ್ ಸ್ಪೀಕರ್ ಲಕ್ ಆತಾರೆ ಮೀಡಿಯಾ ಅವು ಇಂಚ ಇರೆ ಗೊಂಜಿ ಅವು ಒಂದು ಇನ್ಸ್ಪೈರಿಂಗ್ ಕೆಲವು ಎಕ್ಸಾಂಪಲ್ ಸ್ಪಾಟೆಡ್ ಪನ್ಪರ್ ಅವು ಇಂಚ ಇತ ಆರೋಜಿ ಪಂಡರ್ ಐಕ್ ಸಡನ್ ಇರೆ ಅವು ಅಂಚತ್ ಯಾನ್ ಸತ್ಯ ಪನ್ಪೆ ಯಾನ್ ಪಾತೆರ್ನ ಉಂಡತೆ ಪುಸ್ತಕ ಓದುದು ಬೊಕ್ಕ ನನ್ನದೇನು ಎನ್ನ ಎಕ್ಸ್ಪೀರಿಯನ್ಸ್ ಪಂಡ ಎನ್ನ ಲೈಫ್ ಯಾನ್ ಈತ್ ಮಿಸ್ಟೇಕ್ ಮಾಡ್ದೇನ ಪ್ರತಿ ಒಂಜಿ ಮಿಸ್ಟೇಕ್ ಯಾನ್ ಕಲ್ದೆ ಯಾನ್ ಮಲ್ಪಂದಿನ ಮಿಸ್ಟೇಕ್ ಇಚ್ಚಿ ಯಾನ್ ಮಸ್ತ್ ಮಿಸ್ಟೇಕ್ ಮಾಡ್ದೆ ಲೈಫ್ ಅಂಡ ಪ್ರತಿಯೊಂದು ಮಿಸ್ಟೇಕ್ ಹಿಡಿದು ಯಾನ್ ಕಲ್ದೆ ಮಿಸ್ಟೇಕ್ ಕೆಲಸ ಬಂಡ ಎಂಕ್ಲೇಕ್ ಗೊತ್ತಾವಿಂದ ನಲ್ಕ ಎಂಕಲ್ ಹಿಡಿದು ಮಿಸ್ಟೇಕ್ ಆಗ ಸಪೋಸ್ ನಮ್ಮ ಇತ್ತೆ ಎಂಚಿನಲ್ಲ ಒಂಜಿ ಟೈಮ್ ಉಡು ಹೆಂಗ್ ಉಪ್ಪುನಾಗ ಪಾತೆರ್ನಾಗ ರಪ್ಪ ಕೋಪ ಬರ್ತದೆ ನಮ್ಮ ಪಾತೆರೊಂದು ಬೊಕ್ಕರ ರಿಗ್ರೆಟ್ ಆಗೊಂದಿತ್ತ ಶ್ಯಾನ್ ಪಾತೆರ ಬಲ್ಲಿತ್ತು ಯಾನ್ ಅಲ್ಲಿ ಪಾತೆರ್ ನೆಟ್ಟು ಎಂಕ್ಲ ಹಾಕ್ಲಿ ಇಂಚಿನ ಡಿಫ್ರೆನ್ಸ್ ಉಂಟು ಕರೆಕ್ಟ್ ಅದೇ ಅವು ಮಿಸ್ಟೇಕ್ ಯಾನ್ ಕಲ್ತದ್ದು ಯಾನ್ ಇತ್ತೆ 4 ಜನಕ್ಕೆ ಅನ್ಪಿನಿ ಇನ್ನು ಲೈಫ್ ಹೈಯೆಸ್ಟ್ ಮಿಸ್ಟೇಕ್ ಮಲ್ಪುಲ ಅನ್ನ ಪ್ರತಿಯೊಂದು ಎಡ್ಲ ಕಲ್ಪುಲ ಹಿಂದಿಡ್ ಒಂಜಿ ಬ್ಯೂಟಿಫುಲ್ ಒಂಜಿ ಪೋಯಮ್ ಅವು ಪೂರ ನೆನಪಿದಿಲ್ಲ ಯಂಗ್ಸ್ಟರ್ಸ್ ಮಾತೆ ಪೂರ ನೆನಪಿದಿಲ್ಲ ಅವು ನೆನಪಿದಿಂದ ಅವೇ ಯಾವ ಪ್ರತಿಯೊರಿ ಆಗ್ಲ ಹೇಗೆ ಗೊತ್ತುಂಟೆ ಗಲ್ತಿ ಕರ್ನ ಪ್ರಕೃತಿ ಹೇ ಗಲ್ತಿ ಮಾನ್ನ ಸಂಸ್ಕೃತಿ ಹೇ ಗಲ್ತಿ ಸುಧಾರ್ನ ಪ್ರಗತಿ ಹೇ ದಟ್ ಈಸ್ ಬ್ಯೂಟಿಫುಲ್ ವರ್ಡ್ ಸಿಂಪಲ್ ವರ್ಡ್ಸ್ ಬಟ್ ಪವರ್ಫುಲ್ ಮೆಸೇಜ್ ದಯಪಂಡ ಕಲ್ತಿ ತಪ್ಪು ಮಲ್ಪೊಂದು ಒಂಜಿ ನ್ಯಾಚುರಲ್ ಬೊಕ್ಕ ಮಿಸ್ಟೇಕ್ ನಮ್ಮ ಅವು ಎಕ್ಸೆಪ್ಟ್ ಅವು ನಮ್ಮ ಕಲ್ಚರ್ ಅವು ನಮ್ಮ ನಮ್ಮ ಮಿಸ್ಟೇಕ್ ಒಂಜಿ ಮಿಸ್ಟೇಕ್ ಮುಚ್ಚಿದ್ದು ನಾನು ಓಪನ 1000 ಮಿಸ್ಟೇಕ್ ಮಲ್ಪ ಅವಳು ಪ್ರಾಬ್ಲಮ್ ನಮ್ಮ ಅವೇನು ನನವರ ಮಲ್ಪಂದೆ ಕುಲ್ಲುವೇನ ಅವು ಎಂಗೆಲ್ಲ ಪ್ರೋಗ್ರೆಸ್ ಸೊ ದ್ಯಾಟ್ ಈಸ್ ಮೋಸ್ಟ್ ಇನ್ಸ್ಪೈರಿಂಗ್ ಥಿಂಗ್ ಐ ಹ್ಯಾವ್ ಹರ್ಡ್ ಫ್ರಮ್ ಯಾನ್ ಅವೇನು ಒಂಜಿ ಆಧ್ಯಾತ್ಮಿಕ ಗುರು ನೇರ್ಡ ಯಾನ್ ಕೇಂದಿನಿ ಇತ್ತೆತ್ತು ಸುಮಾರು ವರ್ಷ ದುಂಬು ಆಕ್ಟರ್ ಅಪ್ಪನಿದಾದ ಪ್ಲಾನ್ ಉಂಟಾ ಆಕ್ಟರ್ ಆಕ್ಟಿಂಗ್ ಬೇತೆ ಒಂಜಿ ಮಲ್ಲ ರೀತಿ ಮೂವಿ ಇತ್ತದ ಅನ್ಪುನ ಆಕ್ಚುಲಿ ಯಾನ್ ಆಕ್ಟಿಂಗ್ ಇತ್ತೆ ಯಾನ್ ಕಾಲೇಜ್ ಟೈಮ್ಲ ಮಲ್ದೆ ಯಾನ್ ದುಬೈ ಇತ್ತೆ ಪಂಡತ ಒಂಜಿ ಕೊಂಕಣಿ ಡ್ರಾಮಾ 9 shows ಮಲ್ದ ಐಟಿ ಯಾನ್ ಲೀಡ್ ರೋಲ್ ಮಲ್ದಿನಿ ಅಮ್ಮ ಕಮಾಂಡರ್ ಇಟ್ ವಾಸ್ ಇನ್ ದ ಇಯರ್ 2012 ಬೊಕ್ಕ ನೆಕ್ಸ್ಟ್ 2 years ಒರಂಬ ಶೋ ಮಲ್ದ ದುಬೈ ಅಬುದಾಬಿ ಬಹರೈನ್ ಕತಾರ್ ಕುವೈಟ್ ದೋಹಾ ಬ್ಯಾಂಗ್ಳೂರ್ ಬಾಂಬೆ ಬೊಕ್ಕ ಉಡುಪಿ ಓಕೆ ಬಾಂಬೆ 2 ಶೋ ಮಲ್ದ ಅವು ನಮ್ಮ ರಮಾನಂದ ಚೂರಿ ಅನ್ನೋ ಪುದರ್ ಕೇಂದುಪ್ಪರೆ ಕನ್ನಡದ ಬಾರಿ ಫೇಮಸ್ ರೈಟರ್ ಆರೊಂಜಿ ನಾವಿಲ್ಲದಾಗ ಮನದ ಡ್ರಾಮಾ ಬರೆದಿತ್ತೆ ಅವೊಂಜಿ ಆರ್ಮಿ ಕಮಾಂಡರ್ ಒಂದೆತ್ತ ಆರ್ಮಿ ಆಫೀಸರ್ನ ಸ್ಟೋರಿ ಬೇಸ್ಡ್
ಅವು ನಮ್ಮ ಕೊಂಕಣಿಗೆ ಟ್ರಾನ್ಸ್ಲೇಟ್ ಮಲ್ದಿತ್ತೆ. ಸೊ ಐಟ್ ಆರ್ಮಿ ಆಫೀಸರ್ನ ಯಾನ್ ಮಲ್ತೀನಿ. ಸೊ ಯಾನ್ ಅವು ಮಲ್ದಿನತ್ತ ಐಟ್ ದುಂಬುಲ ಕಾಲೇಜ್ ಟೈಮ್ ಮಲ್ದಿತ್ತೆ. ಆ್ಯಂಡ್ ದೈಜಿ ವರ್ಲ್ಡ್ ಎನ್ನ ಜಾಸ್ತಿ ಟೈಮ್ ಪೋತಿನ ಹಿಡಿದು ಎನ್ಕ್ ಬೇತೆ ಆಕ್ಟಿಂಗ್ ಮಲ್ಪರ ಐಸಿ. ಆಂಡ ಕೊರೋನಾದ ಟೈಮ್ ಐ ವಾಸ್ ಫೋರ್ಸ್ ಟು ಕಮ್ ಅಂಡ ಹಿಂಗ್ ಬೇತೆ ಸಾದಿ ಇತಿಜಿ ಯಾನ್ ಮಿತ್ ಎನ್ನ ಇಲ್ ತಿರ್ತ್ ಸ್ಟುಡಿಯೋ ಕೊರೋನಾದ ಏಪ ನಮ್ಮ ಒಂದು ಸ್ಟಾರ್ಟ್ ಮಲ್ತತ ಒಂಜಿ ದಿನಕ್ಕೂ 12 ಗಂಟೆ ನಮ್ಮ ಸ್ಟುಡಿಯೋ ಇತ್ತ. ಒಕ್ಕ ಆ ಟೈಮ್ ಇಂಚ ನಿಕಲ್ ನಂಚ 7 ಮಂದಿ ಎಂಕಲ್ನ ಟೀಮ್ ಮೆಂಬರ್ ಇತ್ತು ಎಂಕಲ್ ನಟ್ಟು ಕೇಳ್ತಾರೆ ಎಂಕಲ್ ಒಟ್ಟು ಸೇರಿದ್ ಮಲ್ತೀನಿ ಪ್ರತಿ ಇಲ್ಲ ಪೋದ್ ನಮ್ಮ ಕಿಟ್ಟು ಕೊರೋದಿತ್ತ. ನೆಕ್ಸ್ಟ್ ಎಲ್ಲ ಇಂಚಿನ ಆಪುಣ ಎಂಕ್ಲೆ ಗೊತ್ತುಜ್ಜಿ ಅಂಡ ಇನಿ ಬದುಕೋಡು ಅಕ್ಲೆ ಪಾಪ ಕೂಲಿ ಬೋಪಿನ ಕಲಿಕ್ ದಿನಕ್ಕೂ 500 ರೂಪಾಯಿ ಬೆನ್ಪಿನ ಕಲಿಕ್ 4 ದಿನ ಬೇಲೆ ಇದ್ದಿಡ ಇಂಚಿನ ಬಂಜಿ ದಿನಪಿನ ಕೊಲ್ ಕರೆಕ್ಟ್. ಅಂಚನೆ ಎಂಕಲ್ನ ಜನಕುಲು ಉಂಡತ್ತೆ ಎಂಕಲ್ನ ಊರದ ಜನಕುಲು ಬೊಂಬೈ ದಕುಲು ಗಲ್ಫ್ ದಕುಲು ಲೈವ್ ಶೋಡ್ ಕಾಲ್ ಮಲ್ತದ್ದು ಎಂಚಿನ ನಿಕಲೇಕ್ ಪಂಡ ಹೆಲ್ಪ್ ಮಲ್ಪರ ಎಂಕಲ್ ಪಪ್ಪ ಏತ್ತು ಜನ ದುಬೈ ಹಿಡಿದಿಲ್ಲ ಅಲ್ತಡಿಲ್ಲ. ಸೊ ಐ ವಾಸ್ ಫೋರ್ಸ್ಡ್ ಬೊಕ್ಕ ಎಂಕ ಅಪಗ ಅರವಿಂದ್ ಬೋಳಾರ್ ತಿಕ್ಕಿಯರ್ ಬೊಕ್ಕ ಆರ್ನಟ್ಟುಗು ಅಂತ ಕಾಮಿಡಿ ಒಂದು ಇಟ್ಟು ಪೌಂಡು ಪ್ರೈವೇಟ್ ಚಾಲೆಂಜ್ ಹಿಟ್ ಮಸ್ತ್ ಹಿಟ್ ಇತ್ತೆ ಸೀಸನ್ 4 ಬರೋದುಂಡು. ಸರ್ ಈ ಆಕ್ಟಿಂಗ್ ಮಲ್ಪನೆ ಅಂದ್ ಓಕೆ ಒಂದಿಂದು ಬಟ್ ಈ ಕಾಮಿಡಿ ಪಂಡ ರೋಲ್ ಮಲ್ಪನೆ ಮಸ್ತ್ ಕಷ್ಟ ಒಂಜನ ತೆಲಿಪಾರೆ ಈಗ ನಾವು ಕಾಮಿಡಿ ಸೆನ್ಸ್ ಪಂಡ ಒಂಜಿ ಡೈಲಾಗ್ ಡೆಲಿವರಿ ಓಕೆ ಬೋಳರ್ ಸರ್ ನೊಟ್ಟಿಗೆ ಇರ್ ಮಂತಾರ ಓಕೆ ಇರ್ ಒಂಜಿ ದೈಜಿ ವರ್ಲ್ಡ್ ನ ಇರ್ನೇ ಪ್ರೋಗ್ರಾಮ್ ಅಂತಾರ ಅವತ್ತು ಬಟ್ ಅವು ಜನಕ್ಲಿಗೆ ರೀಚ್ ಆವಡು ಆ ಕಾಮಿಡಿ ಇಷ್ಟ ಆವಡು ಜನಕ್ಲಿಗೆ ಇಷ್ಟ ಆತನ ಎಂಚ ಬರ್ತಾರೆ ಆ ಒಂಜಿ ಕಾಮಿಡಿ ಆಕ್ಟಿಂಗ್ ಓಕೆ ಇರ್ ಒಂಜಿ ನಮ್ಮ ಒಂಜಿ ನ್ಯಾಚುರಲ್ ಅತ್ ಹೆಂಗ್ ಗೊತ್ತು ಜಾನ್ ಕಾಮಿಡಿ ಪಂಡ ಯಾನ್ ಕಾಮಿಡಿ ಮಲ್ಪೋಡು ಅನ್ನೋದು ಏಪಲ ಯಾನ್ ಎಂದಿ ಕೆಲವು ಬಿಹೈಂಡ್ ದ ಸೀನ್ ಪೂರ ನಮ್ಮ ತೂಪ ದುಂಬುಡ್ ದಿಂಚಿಲ್ಲ ಎಂಜಿನ ಮಂಡ ಯಾನ್ ದುಂಬುಡ್ ದಿಂಚಿಲ್ಲ ಎಂಜಿ ಸೆನ್ಸ್ ಆಫ್ ಹ್ಯೂಮರ್ ಉಂಡು ಎಂಕ್ ಅವು ಲೈಕ್ ಸ್ಪಾಟ್ ಯಾನ್ ಪಂಡ ಹೆಚ್ಚಾದ ಈ ಸೆನ್ಸ್ ಆಫ್ ಹ್ಯೂಮರ್ ಎನ್ನ ಸ್ಪೀಚ್ ಯೂಸ್ ಮಾಡ್ತಂದಿತ್ತೆ. ಯಾನ್ ದುಂಬು ಪುರ ಓ ಭಾಷೆ ಸ್ಪೀಚ್ ಮಲ್ಪನಾಗ ಯಾನ್ ಒಂಜಿ ಜೋ ಕೊಡುದು ಸ್ಟಾರ್ಟ್ ಮಾಡ್ತೀನಿ ಜನಕ್ಕೂ ತಿಳ್ತಂದಿತ್ತೆ. ಸೊ ಅವು ಒಂದೆಟ್ಟು ಎಂಕ್ ಒಂದು ಬೋಳರ್ ಸರ್ ನೋಡಿಗೆ ಸುಟ್ಟಂಡಿ ಅದು ಅರೆಗ್ ಇಂಚಿನ ಮಂಡ ಇರುವೆರ್ ನಮ್ಮ ಆರ್ ಟಾಪ್ ಕಾಮಿಡಿಯನ್ ಆತ ಯಾನ್ ಅರೆ ಖಾಲಿ ಒಂಚೂರು ಪುಷ್ ಮಲ್ತಾನೆ ನಾನು ಯಾನ್ ಗಾಲಿ ಬಾಡ್ನು ಯಾನ್ ಅರೆ ಗಾಲಿ ಬಾಡ್ಜಿಡ ಅರೆ ಪಂಚ್ ಬರ್ಪುಜಿ ಐತ ಬದಲಿಗೆ ಅರೆ ಕ್ಯಾನ್ ಕೌಂಟರ್ ಮಲ್ಪರೆ ಪೋಯಾಡ ನಮ್ಮ ಫೇಲಿಯರ್ ಕೆಲಸ ಟ್ರಿಗರ್ ಮಲ್ಪರೆ ಅವು ಏಪಲ್ಲ ಉಂಡತ್ತ ಅವು ಇಂಚ ಗೊತ್ತಂಡೆ ಈರ್ ಹೆಂಗ್ ಹಾಕುವಾರತ್ತ ಯಾನ್ ಈರೆಗ್ ಹಾಕೊಂಡ ಲಡಾಯಿ ಹಾಕೊಂಡು ಈರ್ ಹಾಕೊಂಡ ಯಾನ್ ತಿಂದ ಹೆಂಗ ಎನ್ನ ಮಿತ್ತ ಸಿಂಪತಿ ಬರ್ಕೊಂಡು ಐಜಿ ವರ್ಲ್ಡ್ ಒಂಜಿ ಇರ್ ಸಕ್ಸಸ್ ಆಂಡ್ ಇಜ್ಜಿಂಡ ಇರ್ ಒಂಜಿ ದಾದ ಆದಿತ್ತು ಎಡ್ಡೆ ಕ್ವಶ್ಚನ್ ಇಂಟರ್ನೆಟ್ ಇರ್ಲಿಕ್ಕೆ ಇಂಜಿನ ಮನಸ್ಸಿಗೆ ಅಂಚತ್ ಯಾನ್ ಏನ ಮಂಡ ಯಾನ್ ಕಾಲೇಜಿಗೆ ಜೋಕುಲಿಗ್ ಯಾನ್ ಎಂಕ್ ಇಂಟ್ರಾಕ್ಷನ್ ಮಾಡ್ತಾರೆ ಲೆಪ್ಪನಾಗ ಅನ್ಪಿನಿ ಯು ಫಾಲೋ ಯುವರ್ ಪ್ಯಾಷನ್ ನನಗೆ. ಯಾನ್ ಆಕ್ಚುಲಿ BCom ಗ್ರಾಜುಯೇಟ್ BCom ಫೈನಲ್ ಇಯರ್ ಅಕೌಂಟ್ಸ್ 28 ಸಿಕ್ಕಿ ಫೇಲ್ ಆದ ಬೊಕ್ಕ ದೇವರನ ದಯಟಕ್ಕೂ ಒಂಜಿ ಸಪ್ಲಿಮೆಂಟ್ರಿ ಮಲ್ತೊಂದಿತ್ತಾರತ್ತ ಐಟ್ 35 ಬೊಕ್ಕ ಅಕೌಂಟ್ಸ್ ಡಿಗ್ರಿ ಉಂಡು ಡಿಗ್ರಿ ಸರ್ಟಿಫಿಕೇಟ್ ಉಂಡು ಅವು ಏರ್ಲ ಅವು ಈತನಟ್ಟೆ ಎನ್ನ ಲೈಫ್ ಬೈತಿ ಜಾಂಡ ಎನ್ನ ಪ್ಯಾಷನ್ ಜರ್ನಲಿಸಮ್ ಕರೆಕ್ಟ್ ಗೊತ್ತಾಗತ್ತೆ. ಯಾನ್ ಎನ್ನ ಪ್ಯಾಷನ್ ಫಾಲೋ ಮಲ್ತು ಹೋಯ್ನಿ ಎನ್ನ ಒಂದುಂಡದ ಎಂಚಿನ ಡಿಗ್ರಿ ಎಂಕ್ ಅಕೌಂಟ್ ABCD ನನ್ಲ ಗೊತ್ತಿಚ್ಚಿ ಎಂಕಲ್ನ ಈವನ್ ದೈಜಿ ವರ್ಲ್ಡ್ ಅಕೌಂಟ್ಸ್ ಯಾನ್ ಎಂಕ್ ಗೊತ್ತಿಚ್ಚಿ ಎಂಕಲ್ನ ಮಂಡ ಐಕೆ ಅಕೌಂಟ್ಸ್ ಒಂದು ಡೈರೆಕ್ಟರ್ ಉಲ್ಲೇರು ಆಕುಲೆ ಪುರ ತೂಪೇರು ಐತ ಎಂಕ್ ABCD ಐತ ಗೊತ್ತಿಚ್ಚಿ. ಸೊ ಎನ್ನ ಅಕೌಂಟ್ ಡಿಗ್ರಿ ಉಪ್ಪುನ್ ಖಾಲಿ ಎನ್ನ ಪುದರ್ಗ್ ಮಾತ್ರ ಅಂಡ್ ಯಾನ್ ಫಾಲೋ ಮಲ್ದಿನಿ ಎನ್ನ ಪ್ಯಾಷನ್. ಐ ಆಮ್ ಬೇಸಿಕಲಿ ಎ ರೈಟರ್ ಕೊಂಕಣಿ ಯಾನ್ ರಡ್ ನೋವೆಲ್ ಬರುತ್ತೆ more than 100 ಶಾರ್ಟ್ ಸ್ಟೋರೀಸ್ ಬರುತ್ತೆ ಲಾಟ್ ಆಫ್ ಕರೆಂಟ್ ಅಫೇರ್ಸ್ ಆರ್ಟಿಕಲ್ಸ್ ಬರುತ್ತೆ ಕನ್ನಡ ಬರುತ್ತೆ ಕಾಲೇಜ್ ಟೈಮ್ ಬರುತ್ತೆ ಶುರು ಮಾಡಿದೆ. ಎಟ್ ದ ಏಜ್ ಆಫ್ 13 ಐ ಸ್ಟಾರ್ಟೆಡ್ ರೈಟಿಂಗ್. ಬೊಕ್ಕ ದೈಜಿ ವರ್ಲ್ಡ್ ಅವರ ಸ್ಟಾರ್ಟ್ ಆಗಿ ಬೊಕ್ಕ ಏನೋ ಫುಲ್ ಕಾನ್ಸಂಟ್ರೇಷನ್ ಇಂಚಿ ಬರ್ತದೆ ಇತ್ತೆ ಯಾನ್ ಎರೆಗ್ಲ ಬಂತು ಜಾವ್ ಇರೇಗ್ ಮಾತ್ರ ಬಂತೀನಿ 25 years ನೆಕ್ಸ್ಟ್ ಇಯರ್ ದೈಜಿ ವರ್ಲ್ಡ್ ಕಂಪ್ಲೀಟ್ ಹಾಕೊಂಡು. ಸೊ ಐ ಆಮ್ ಗೋಯಿಂಗ್ ಟು ರೈಟ್ ಎ ಬುಕ್ 25 years ದೈಜಿ ವರ್ಲ್ಡ್ ಅವು 3 ಲ್ಯಾಂಗ್ವೇಜ್ ಬರ್ಕೊಂಡು ಇಂಗ್ಲಿಷ್ ಕನ್ನಡ ಬೊಕ್ಕ ಕೊಂಕಣಿ. ಗ್ರೇಟ್. ಸೊ ದ್ಯಾಟ್ ಆಲ್ ಎನ್ನ ಲೈಫ್ 25 ವರ್ಷ ಎಂಚಿನ ನೆನಪುಂಡು ಎಂಚಿನ ಬರ ಹರ್ಡಲ್ಸ್ ಬೈದುಂಡು ಬೊಕ್ಕ ಎಂಚಿನ ಬರ ಖುಷಿ ಬೇಜಾರು ಅವೇನು ಪೂರ ಒಂಜಿ ಬುಕ್ ಕೊಡು ಬರೆಯೋಡು ಬಂದದ್ದು ಎಕ್ಸ್ಪೀರಿಯನ್ಸ್ ಒಂಜಿ ಬತ್ತದು ನೆಕ್ಸ್ಟ್ ಜನರೇಷನ್ಗೆ Nandalike ಹೆಲ್ಪ್ ಆಂಡ that is my enchina life task actually prepared ullara. I am prepared, I am mentally prepared and I am started my work already. So I have one year plus enada undu enchina time undu
don't say that it is going to be a very good book, but it is ದೈಜಿ ವರ್ಲ್ಡ್ ದ ಒಂಜಿ ಎಂಚ 25 years of my journey or my life. ಬೊಕ್ಕ ನಮ್ಮ ಸೊಸೈಟಿ ನಮಕ್ ಈತ್ ಸಪೋರ್ಟ್ ಈತ್ ಪ್ರೀತಿ ಕೊರತೆ ಈತೆ ನಿಕುಲು ಪ್ರೀತಿ ಮುಲ್ಲೆತ್ತರ್ ಸೊ ನಮ್ಮ ಸೊಸೈಟಿಗೆ ದಾಲಾಂಡೆಲ್ಲ ಪಿರ ಕೊರೋದು ಮಾತೆರೆಕ್ಲ ಕಾಸಡೆ ಪಿರ ಕೊರ್ರೆ ಆಪುಜಿ. ಕರೆಕ್ಟ್. See, there are billionaires who can give back in ಒಂದು ಇಂತನ ಕ್ಯಾಶ್, ಬಟ್ ವಿ ಕ್ಯಾನ್ ಗಿವ್ ಕೈಂಡ್ ಒಂದೆಟ್ಟು ಕೊರಲಿ ಎಂಚಿನ ನಮ್ಮ ಎಕ್ಸ್ಪೀರಿಯನ್ಸ್ ಆತಿನ ನಮಕ್ ದಾದ ಕೊರ್ರೆ ಹಾಕೊಂಡು ಆ ರೀತಿ ನಮಕ್ ಕೊರಲಿ. ಬಟ್ ಎವ್ರಿ ಒನ್ ಹ್ಯಾಸ್ ಟು ಪೇ ಬ್ಯಾಕ್. ಸೊಸೈಟಿಗೆ ದಾಲಾಂಡಲ್ಲ ಪೇ ಬ್ಯಾಕ್. ಈಸ್ ಸಿ ಮೇರ್ ಹರಿಪ್ರಸಾದ್ ಸರ್ ಉಲ್ಲೇರ್ ಈಸ್ ಇಂಚಿನ ಸೊಸೈಟಿಗೆ ಪಿರ ಕೊರಪೇರು ಅವು ಇರೇ ಗೊತ್ತುಚ್ಚಿ ಇನಿ ಈತ್ ನಮ್ಮ ಊರದ ಕಲೆಕ್ ಜಾಬ್ ಕೊರಿಯರ್. ದಟ್ ಈಸ್ ಸಮಥಿಂಗ್ ಈಸ್ ಗಿವಿಂಗ್ ಬ್ಯಾಕ್ ಟು ದ ಸೊಸೈಟಿ. ಯಾರೇಕ್ ಎಲ್ಲೇ ಕಮ್ಮಿಡ್ ಬೇತೆ ಸ್ಟೇಟ್ ಇಡ್ದಲ್ಲೇ ಸಂಬರಲಿ, ನಾರ್ತ್ ಈಸ್ಟ್ ಇಡ್ಲೇ ಸಂಬರಲಿ, ನೇಪಾಳ ಇಡ್ಲೇ ಸಂಬರಲಿ, ಅಕಲೆ ಕೊಂಚ 500 ದಿರಂ ಕಮ್ಮಿ ಸಂಬಳ ಬರೋಲಿ ಅಂಡ್ ಆರ್ ದೈಗ್ ಊರುಡ್ದು ಕೊಡ್ಲಾದಾಗಲ್ಲ ದೈಗ್ಲ. ಬಟ್ ಎನ್ನ ಊರು ಬಂಟಿರಾರಿ ಕೊಂಚ ಉಂಡು ಎಂಚಿನ ಮೈ ಲ್ಯಾಂಗ್ವೇಜ್ ಅಂಚಿನ ಚಾರಿಟಿ ಇದಕ್ಕೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಸರ್. ಆಯ್ತು ಸೆಪರೇಟ್ ಪೇಜ್ ಚಾರಿಟಿಗೆ ಯಾನ್ ಇನಿ ಎಂಕ್ ಲಾಸ್ಟ್ 25 ವರ್ಷ ಇರ್ಕಂಡ್ ವಾಟ್ ಈಸ್ ದ ಬೆಸ್ಟ್ ಮೂಮೆಂಟ್ ಆಫ್ ಯುವರ್ ಲೈಫ್. ಲಾಸ್ಟ್ 25 years ವಿ ಹ್ಯಾವ್ ಜನರೇಟೆಡ್ 30 crores rupees. 30 crores ಅವು ಕಾಸು ಎಂಚ ನಾಟ್ ಎಂಕಲ್ದ ಟ್ರಸ್ಟ್ ಇಜ್ಜಿ, ಎಂಕಲ್ದ ಬ್ಯಾಂಕ್ ಅಕೌಂಟ್ ಇಜ್ಜಿ. ಇಟ್ ಈಸ್ ಡೈರೆಕ್ಟ್ಲಿ ಫ್ರಮ್ ಡೋನರ್ ಟು ಬೆನಿಫಿಷಿಯರಿ. ಡೀಟೇಲ್ ಡೈರೆಕ್ಟ್ ಟು ಬೆನಿಫಿಷಿಯರಿ. ಆ ಬೆನಿಫಿಷಿಯರಿ ಪಾಸ್ಬುಕ್ ಕಾಣದು 15 ದಿನ ಎಂಕಲೆಕ್ ಹೊರಪೇರು. ಆ ಕಲೆಗ ಒರಿಯಾಕ್ ಒಂಜಿ ಕ್ಯಾನ್ಸರ್ಕ್ 5 ಲಕ್ಷ ಬೊಡಿತನ ಕೆಲವು ಸರ್ತಿ 10 ಬರ್ಕೊಂಡು ಕೆಲವು ಸರ್ತಿ ಮೂಜಿಲ ಬರ್ಕೊಂಡು ಅಂಡ್ ಅಂಚ 1400 ಫ್ಯಾಮಿಲೀಸ್ಗೆ ಲಾಸ್ಟ್ 24 years ಆತ ರೀಚ್ ಆತದ. ಸೊ that is indirectly ಎಂಕ್ ಕ್ರೆಡಿಟ್ ಗೆ ತೊಂದ್ರೆ ಆಪುಜಿ. ಬಟ್ ಐ ಆಮ್ ಜಸ್ಟ್ ಎ ಬ್ರಿಡ್ಜ್ ಇತ್ತಿನಲ್ಕ ಅಕಲ್ ನಂಜಿ ಪ್ರೇಯರ್ಸ್ ಅಥವಾ ಅಕಲ್ ಬ್ಲೆಸ್ಸಿಂಗ್ಸ್ ಆಟೋಮೆಟಿಕ್ಲಿ ಅವು ಸಿ ನಾನ್ ಬಂಡ್ಪೆ ಈ ನಮ್ಮ ದುಂಬು ಬರ ಹೆಂಚ ಇತ್ತನ್ ಗೊತ್ತುಂಟೆ ಎಂಕುಲು ಮಲ್ದಿನ ಕರ್ಮ ಉಂಡತೆ ಅವು ಎಂಕಲ್ನ ಪುಲ್ಯರ್ಲೆಗ್ ತಿಕ್ಕೊಂಡಿತ್ತು ಇತ್ತೆ ಇನಿ ಮಲ್ದಿನ ಎಲ್ಲೇ ತಿಕ್ಕೊಂಡು ಇನಿ ಬಯ್ಯದೊಲೆಯೇ ತಿಕ್ಕುನ ಚಾನ್ಸ್ ಉಂಟು. ಎಂಕ್ ಏತೋ ಎಕ್ಸ್ಪೀರಿಯನ್ಸ್ ಆತ. ಸಿ ವೆರಿ ಸಿಂಪಲ್ ಥಿಂಗ್ ಎಕ್ಸಾಂಪಲ್ ಪನ್ಪಿನಿ ಯಾನ್ ಕೊರೋನಾದ ಟೈಮ್ ಉಡು ಡೇ ಅಂಡ್ ನೈಟ್ ಯಾನ್ ಪಂಡತ ವಿದೌಟ್ ಎಕ್ಸ್ಪೆಕ್ಟಿಂಗ್ ಎನಿಥಿಂಗ್ ಯಾನ್ ಸತ್ಯ ಪನ್ಪೆ ಒಂಜಿ ಫೇಮು ಕಾಸು ಅವು ಒಂದು ಎಕ್ಸ್ಪೆಕ್ಟ್ ಮಲ್ತಂದೆ ಮಲ್ದಿನಿ. ಅಂಡ್ ಆಗಸ್ಟ್ 12th 2020 ಹೆವಿ ಕೊರೋನಾ ಅಟ್ಯಾಕ್ ಆದ ಯಾನ್ ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಆದಿದ್ದೆ. ಐ ವಾಸ್ ದೇರ್ ಫಾರ್ 12 days 16 days ಇತ್ತೆ. 4 ದಿನ ICU ಇತ್ತೆ. 70% ಎನ್ನ ಲಂಗ್ಸ್ ಪೋದಿತ್ತು. 70% ನಾ ಹಾಸ್ಪಿಟಲ್ ಪೋತಿನಿ 70% ಲಂಗ್ಸ್ ಪೋತಿನಿ ಪಿರವೈದಿನ ಯಾನ್ ಉರಿಯ ಮಾತ್ರ ಹೌ ಯಾನ್ ಉಪ್ಪಂದಿನಾಗ ಈ ಮಾತೆನ್ನ ಟಿವಿದ ಎಂಕಲೇನ ಅಭಿಮಾನಿಲು ಉಳ್ಳರತೆ ಎಂಕಲ್ನ ಆಫೀಸಿಗೆ ಬರ್ತದಾರು ಉಳ್ಳಿರು ದಯ ಟಿವಿಗೆ ಬರ್ತಿದ್ದೀರು ಇಂಚಕ್ಕೆ ಎನ್ನಾಗ ಇತ್ತಿನ ಮಾತ ದೇವಸ್ಥಾನೋಡು ಚರ್ಚ್ಡು ಮಸೀಜಿಡು ಪ್ರೇಯರ್ ಮಾಡಿದ್ರು. ಯಾನ್ ಪಿರ ಬತ್ತಿ ಬೊಕ್ಕ ಏತೋ ದೇವಸ್ಥಾನಕ್ಕೆ ಹೋದ್ ಪರಕೆ ಸಂದಾರ ಗೊತ್ತೆ ಅಕುಲ್ ಬತ್ತಿರ ನನ್ನ ಆಫೀಸ್ ಯಾನ್ ಪರಕೆ ಮಾಡ್ತಿದ್ದೆ ಯಾನ್ಲ ಬರ್ಬೇ ಬಂಡೆ ಏತು ಚರ್ಚ್ಡು ಪ್ರೇ ಮಲ್ದಿರು. ಸೊ ಯಾನ್ ಇಂಚಿನ ಏನನ್ ಪಂಡ ಆ ಒಂಜಿ ಮೂಜಿ ತಿಂಗಳ ಟೈಮ್ ಉಡು ಯಾನ್ದ ಇಂಚಿನ ಮಲ್ದಿತ್ತೆ ಐತ ಪ್ರತಿಫಲ ಎನ್ನ ಹಾಸ್ಪಿಟಲ್ ತಿಕ್ಕದು. ಸೊ ಐಡ್ದು ಬೊಕ್ಕ ಎನ್ನಲ ಲೈಫ್ ಟ್ರಾನ್ಸ್ಫಾರ್ಮ್ ಆನ್ ಇಂಚ ಒಂಜಿ ವೇಳೆ ಈತ್ ಆಶೀರ್ವಾದ ಹೆಂಗ್ ತಿಕ್ಕುನಂಡ ಯಾನ್ ದಯಕ್ಕೆ ಎಡ್ಡನೆ ಬೆಲೆ ಮಲ್ತು ಪಾರೆ ಬಲ್ಲಿ ಕರೆಕ್ಟ್. ಸಿ ವೆನ್ ಯು ಆರ್ ಇನ್ ಟಫ್ ಉಪ್ಪನಾಗ ಜನಕುಲು ಇರ್ನೊಟ್ಟು ಕೊಲ್ಲಿರು ಪ್ರೇಯರ್. ಸಿ ದಿಸ್ ಇಸ್ ಪ್ರಾಕ್ಟಿಕಲ್. ಪ್ರತಿ ಒರಿಯ ಇರ್ ಎನ್ನಿಯರ್ಡ್ ಉಂಡತೆ ಒಂದು ಪ್ರಾಕ್ಟಿಕಲ್ ನಮಕ್ ತಿಕ್ಕದೇ ತಿಕ್ಕೊಂಡು ಬ್ಲೆಸ್ಸಿಂಗ್ಸ್. ಸೊ ಫೈನಲಿ ಎಂಕ್ಲಿಗೆ ಮಸ್ತ್ ಖುಷಿ ಅಂಡ್ ವಾಲ್ಟರ್ ಸರ್ ಎಂಕಲ್ ನೊಟ್ಟಿಗೆ ಒಂದು ಟೈಮ್ ಸ್ಪೆಂಡ್ ಮಾಡ್ತಾರೆ. btown ರೆಸ್ಟ್ರೋ ಅಲ್ನಾದಡು ಪುಡಿ ಹೊಸ ಓಪನ್ ಆಯ್ನ ಒಂದು ಬ್ರಾಂಚ್ ಹರಿಪ್ರಸಾದ್ ಸರ್ ಉಳ್ಳೇರು. ಸೊ ಸರ್ ಎಂಚಾಂಡಿ ಇದಕ್ಕೆ ಇದು ಜಾಸ್ತಿ ದಾಲ ಟ್ರೈ ಮಂತಿಜಾರು ಬಟ್ ಸ್ಟಿಲ್ ಯಾನ್ ಆಲ್ರೆಡಿ ಪಣ್ಣಲ್ಕನೆ ಸ್ವಲ್ಪ ಉಲೈ ಬನ್ನಗನೆ ಒಂಜಿ ಅಟ್ಮಾಸ್ಫಿಯರ್ ಒಂದೇನು ತೂಲೆ ಯಾನ್ UAE ಇಡುಪ್ಪನ ಮಾತ ನಮ್ಮ ಊರದ ಕಳ್ಳ ಸ್ಪೆಷಲಿ ನಿಕ್ಲಿಕ್ಕೆ ಒಂಜಿ ದಿನ ಔಟಿಂಗ್ ಮಲ್ತದ್ದು ಅಲ್ ನಹದಡ್ ಇತ್ತಿನ ಲ್ಯಾವೆಂಡರ್ ಹೋಟೆಲ್ ಉಂಡು ಮೂಲು. ವೆರಿ ಸಿಂಪಲ್ ನಿಕಲಿಗೆ ಸರ್ಚ್ ಮಲ್ಪಾರೆ ಅಲ್ ನಹದ ದುಬೈಡ್ ಲ್ಯಾವೆಂಡರ್ ಹೋಟೆಲ್ ಸರ್ಚ್ ಮಲ್ಪಲೆ ಉಲೈ ಎಂಟ್ರೆನ್ಸ್ ಬನ್ನಗನೆ ನಿಕ್ಲೆ ತೋಜುಂಡು btown. ಈ btown ನಡೂಟು ಬರೆತಿರು ಮ್ಯಾಂಗ್ಲೋರಿಯನ್ ಅಂಚೆನೆ ನಮ್ಮ ಊರುಡು ಏರು ಮಾತ ಒಂದೇನು ತೂಪಾರು ನಿಕಲೆ ಒಂಜಿ ವೇಳೆ ಹಾಲಿಡೇ ಪ್ಲಾನ್ ಮಲ್ಪೊಡಂಡ ಸೀದಾ ಲ್ಯಾವೆಂಡರ್ ಹೋಟೆಲ್ಗೆ ಪೋಲೆ ಹೋಟೆಲ್ ಬುಕ್ ಮಲ್ತದ್ದು ಮೂಲ್ ನಿಕಲೆ ಗುಂತನಾಗ ಕಂಪ್ಲೀಟ್ ಊರುದ ಒಣಸದ ರುಚಿ ನೆಟ್ btown ಬರ್ಕೊಂಡು. ಎಸ್ ಸರ್ ಸ್ಮೈಲ್ ತುನಗನೆ ಖುಷಿ